ಭಂಡಾರ ಅದೇ ಕಾಣಿಕ ಡಬ್ಬಿ ನೀರೇಟು ಹೋಗಿ ಕೂತ್ಕೊಂಡು ಬಂದು ಸಂಪೂರ್ಣ ಭಂಡಾರ ಮತ್ತೆ ಕಾಣಿಕ ಬಣ್ಣ ಸಂತಟ್ಟು ಪಡಿಸೋದು ನಮ್ಮ ಎನ್ನ ಭಂಡಾರ ಯಾವುದು ಕೊಡಲೇ ಭಕ್ತರು ಎಡ್ಡಮಲ್ವಾದ ಕೊಟ್ಟಪ್ಪೆ ಸರ್ವಮಂಗಲ ಆದಶಕ್ತಿ ಸರಿದಾದ ಭಕ್ತಿಯಿಂದ ಆದಶ ನಮ್ಮ ಪದಾರಿಗೆ ಗೋವಿಂದಾರಿ ಗೋವಿಂದ ಶ್ರೀ ಆದಿಶಕ್ತಿ ಅಮ್ಮನ ಕಾರಗಡ್ಡ ಬರೊಂದು ದೇವಸ್ಥಾನದ ಎದುರುಳಿತಿನ ಮಾತೆರೆಗಳ ವಂದಿಸೊಂದು ಶ್ರೀ ಆದಿಶಕ್ತಿ ಅಮ್ಮನ 35ನೇ ವರ್ಷದ ಉತ್ಸವದ ಈ ಸಂದರ್ಭಡು ಈ ದೇವಸ್ಥಾನಕ್ಕೋಸ್ಕರ ಬೆಂದಿನಂಚಿನ ಸುಮಾರು 7 ಜನನು ಗುರುತಿಸೋನ ಮೂಲಕ ಈ ಉತ್ಸವಗೊಂಜಿ ಕಾರ್ಯಕ್ರಮ ಶುರುವಾವಡ್ದಂಡ ದೇವರನ್ನ ಸ್ತುತಿ ಮಲ್ಪೊಡಿಗೆ ಅಂಚನೆ ಇನಿ ಪ್ರಾರ್ಥನೆದ ಮೂಲಕ ಈ ಕಾರ್ಯಕ್ರಮಗೂ ಒಂಜಾತು ಶೋಭೆ ಕೊರಡು ಪಂಡದು. ನೀ ನಮ್ಮ ಗೆಲುವಾಗಿ ಬಾ ಗಜಮುಖನೇ, ನೀ ನಮ್ಮ ಗೆಲುವಾಗಿ ಬಾ, ನೀ ನಮ್ಮ ಗೆಲುವಾಗಿ ಬಾ ಗಜಮುಖನೇ, ನೀ ನಮ್ಮ ಗೆಲುವಾಗಿ ಬಾ. ಗುರುಕುಲಕ್ಕೆ ವರವಾಗಿ ಗುರು ತೋರೋ ಗುರುವಾಗಿ, ಗುರುಕುಲಕ್ಕೆ ವರವಾಗಿ ಗುರಿ ತೋರೋ ಗುರುವಾಗಿ, ಪೊರೆ ನೀನು ಎಂದೆಂದು ಕರುಣಾಳು ಬಾ ಬಂದು, ನೀ ನಮ್ಮ ಗೆಲುವಾಗಿ ಬಾ ಗಜಮುಖನೇ, ನೀ ನಮ್ಮ ಗೆಲುವಾಗಿ ಬಾ. ಬಾಳಲ್ಲಿ ಒಂದಾಗಿ ಬಾ ನಮ್ಮ ಜೊತೆಯಾಗಿ, ಬಾಳಲ್ಲಿ ಒಂದಾಗಿ ಬಾ ನಮ್ಮ ಜೊತೆಯಾಗಿ, ಕ್ಷಣ ಕ್ಷಣವೂ ನಮಗಾಗಿ ನೆರವಾಗು ಬೆಳಕಾಗಿ, ಕ್ಷಣ ಕ್ಷಣವೂ ನಮಗಾಗಿ ನೆರವಾಗು ಬೆಳಕಾಗಿ, ದಯೆ ಇರಲಿ ನಮ್ಮಲ್ಲಿ ಗತಿ ನೀನೇ ಆದಿಯಲಿ, ಬಾ ನಮ್ಮ ಗೆಲುವಾಗಿ ಬಾ ಗಜಮುಖನೇ, ನೀ ನಮ್ಮ ಗೆಲುವಾಗಿ ಬಾ. ನಿಧಿಯಾಗಿ ವಿಧಿಯಾಗಿ ಸುದೆ ತುಂಬೋ ಒಲವಾಗಿ, ನಿಧಿಯಾಗಿ ವಿಧಿಯಾಗಿ ಸುದೆ ತುಂಬೋ ಒಲವಾಗಿ, ಹಿರಿಯಾದ ಸಿರಿ ನೀನು ಈ ಬಾಳ ಸವಿಜೇನು, ಹಿರಿಯಾದ ಸಿರಿ ನೀನು ಈ ಬಾಳ
ಹಾದಿಯಲಿ ನೀ ನಮ್ಮ ಗೆಲುವಾಗಿ ಬಾ ಗಜಮುಖನೇ ನೀ ನಮ್ಮ ಗೆಲುವಾಗಿ ಬಾ ನೀ ನಮ್ಮ ಗೆಲುವಾಗಿ ಬಾ ಗಜಮುಖನೇ ನೀ ನಮ್ಮ ಗೆಲುವಾಗಿ ಬಾ. ಇನ್ನಿತ ಈ ಸಮಾರಂಭದ ಅಧ್ಯಕ್ಷತೆಯನ್ನು ವಹಿಸುವವರು ಶ್ರೀ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಬಾರಿ ಕೈತಲ್ದಾರು ಅವರಿಗೆ ಅಧ್ಯಕ್ಷ ಪೂರ್ಣಿದಾಯ ಅಂದ್ಕೊಂಡು ಅವ್ರು ಕೈತಲ್ದಾರ ಇನ್ನು ಯಾರಿಗೆ ಓಡೆಗಳ ಪೋಯರೆಜ್ಜಿ ಇನ್ನು ಮಹಾಶಿವರಾತ್ರಿ ಆಗಿ ನಡೆದದು ಏರೆ ಓಡೆಗಳ ಇನ್ನು ಕಾರ್ಯಕ್ರಮ ಉಪ್ಪುಜಿ ಸಾಧಾರಣವಾದ ಅಂಚೆ ಅದೆಂಗ್ಲೆ ಗೊತ್ತುಂಟು ರವೀಂದ್ರ ಶೆಟ್ಟರ್ನ ಬಗ್ಗೆ ಇಂಜು ರಡ್ಡು ಪಾತ್ರೆಯನ್ನು ಪನೋಡಾಪುಂಡು ದಯಂದ್ ಬಂಡ ನಮ್ಮ ಕೈತಲದ ವಿದ್ಯಾರತ್ನ ಆಂಗ್ಲ ಮಾಧ್ಯಮ ಶಾಲೆದ ನಿರ್ದೇಶಕರಲ್ಲಂದು ಕರ್ನಾಟಕ ಸರ್ಕಾರದ ಅಲೆಮಾರಿ ಬೊಕ್ಕ ಅರೆ ಅಲೆಮಾರಿ ನಿಗಮದ ಮಾಜಿ ಅಧ್ಯಕ್ಷರಲ್ಲಂದು ಕೊಡುಗೈ ದಾನಿಲ ಅಂದು ಅಂಚನೆ ಬಂಟರ ಸಂಘ ಅವಡು ಬೇತೆ ಬೇತೆ ಸಂಘ ಸಂಸ್ಥೆಡು ಆರಿನಾರು ಗುರುತಿಸ ಹೊಂದಿಲ್ಲೇರು ಬಹುಶಃ ಇನಿ ಈ ದೇವಸ್ಥಾನಗೂ ಈ ಮುಲ್ಪದ ಭಕ್ತರನ್ನ ಒಂಜಿ ಪ್ರೀತಿ ವಿಶ್ವಾಸ ಆರನ ಮಿತಿ ಇತ್ತಿನೆಡ್ದು ಅದು ಆರೇನು ಈ ಸಮಾರಂಭದ ಅಧ್ಯಕ್ಷ ಮಲ್ಪೋಡು ಬಂಡದು ಮಾತೆಲ್ಲ ಒಂಜೇ ಮನಸ್ಸು ನಿರ್ಧಾರ ಮಾತಿನೆಡ್ದು ಅದು ಇನಿ ಇರಗೆ ಒಂಜಿ ಅಧ್ಯಕ್ಷ ಪಟ್ಟ ಕೊರಿಯರು ಅಂಚಾದು ನಿಕ್ಲ ಮಾತಿನ ಪರವಾದಲ ಆ ಅಮ್ಮನ ಪುದರದ ಮಿತ್ತಲ ಇರಗೆ ದೇವರು ಎಡ್ಡಪ್ಪನು ಬಯಸಡು ಈ ಕಾರ್ಯಕ್ರಮ ಬತ್ತಿನ ಇರಗೆ ಮಾತಿನ ಪರವಾದಲ ಏನು ಹೃತ್ಪೂರ್ವಕವಾಗಿ ನಂಚಿನ ಸ್ವಾಗತವನ್ನು ಕೋರೊಂದಲ್ಲೇ ಅರೆಗೆ ಶಾಲು ಬೊಕ್ಕ ಬಜ್ಜೈ ಬಚ್ಚಿರ ಕೊರತು ಅರೆಯನ್ನು ಸ್ವಾಗತ ಮಲ್ಪಡು. ಅಂಚೆನೆ ಇನ್ನಿತ ಕಾರ್ಯಕ್ರಮವನ್ನು ಧಾರ್ಮಿಕ ಸಭಾ ಕಾರ್ಯಕ್ರಮವನ್ನು ಉದಿಪನ ಮಲ್ಪೆರೆ ನಮ್ಮ ಕೈತಲ್ದಾರು ಈ ದೇವಸ್ಥಾನಕ್ಕೂ ಭಾರಿ ಮುಟ್ಟ ಸಂಬಂಧ ಐತಿನಾರು ಮದಿಮೆದ ಒತ್ತಡ ಇತ್ತುಂಡಲ್ಲ ಇನಿ ಈ ಕಾರ್ಯಕ್ರಮ ಬರ್ತದೆ ಯಾನು ಈ ಒಂಜಿ ಕಾರ್ಯಕ್ರಮನು ದೀಪ ಪೊತ್ತವನ ಮುಖೇನ ಕಾರ್ಯಕ್ರಮ ಒಂಜಿ ಶೋಭೆ ಕೊರಡು ಪಂಡದಾರು ಆರ್ನ ದಂಪತಿ ಸಮೇತ ಇನ್ನಿಡಿ ಬೈದೇರು ಸೀತಾರಾಮ್ ಶೆಟ್ರು ಅವರಿಗೆ ಉದಿಪನದ ಅವಕಾಶ ದಾಯ ಇಂಕ್ಲು ಕೋರ್ತ ಬಂಡ ಆರು ಪಾತೆರುಜೇರು ಆಂಡಲ ಇನಿ ರಡ್ಡಾರು ಪಾತೆರೋಡಾಪನು ಉದಿಪನ ಮಂತಿನ ಒಂಜಿ ಆ ತಪ್ಪುಗೋಸ್ಕರ ಆರು ರಡ್ಡು ಪಾತೆರೋಡು ಅಂಚಾರೇನು ನಿಕ್ಲ ಪೂರ್ಣ ಪರವಾದಲೆ ಆರೇನು ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತದಲ್ಲೇ ಆರೆಗೆ ಜಯ ಬಚ್ಚಿರ ಬಜ್ಜೆ ಕೋರ್ದು ಸ್ವಾಗತ ಮಲ್ಪಡು. ನಮ್ಮ ವೇದಿಕೆಯಲ್ಲಿ ಉಪಸ್ಥಿತರಾದ ಶ್ರೀ ರಾಮಣ್ಣ ಶೆಟ್ಟಿ ಬೆಲ್ಮ ಗುಡ್ಡೆಮಾರ್ ಈ ಕಾರ್ಯಕ್ರಮದ ಉಪಸ್ಥಿತಿಯಾದುಳ್ಳರು ಅವ್ರ ದಾಯ ಉಪಸ್ಥಿತಿ ಬಂಡ ಈ ದೇವಸ್ಥಾನದ ಅಧ್ಯಕ್ಷರಾರು ಇಡೀ ಪೂರ ಕಾರ್ಯಕ್ರಮವನ್ನು ಯಶಸ್ವಿಯಾಗಿ ನಿರ್ವಹಣೆ ಮಲ್ಪರೆ ಅಧ್ಯಕ್ಷರನ್ನ ಸ್ಥಾನಮಾನ ಭಾರಿ ಮುಖ್ಯ. ಭಾರಿ ವರ್ಷದ ಪಕ್ಕ ನೆಟ್ ಅಧ್ಯಕ್ಷರಾದ ಬೆಂದದು ಈ ದೇವಸ್ಥಾನನು ಈ ಮಟ್ಟಗೂ ದಿರ್ಪೆರೆ ಅವಕಾಶ ಮಂತುಕೊರ್ನಾರು ಶ್ರೀ ರಾಮಣ್ಣ ಶೆಟ್ಟಿ ಬೆಲ್ಮ ಗುಡ್ಡೆಮಾರು ಅವರಿಗೆ ಮಾತಿನ ಪರವಾದಲ ಹೃತ್ಪೂರ್ವಕವಾಗಿ ನಂಚಿನ ಸ್ವಾಗತ ಕೊರೊಂದುಲ್ಲ. ಉಪಾಧ್ಯಕ್ಷರಾಜಿನ ಗೋಪಾಲ್ ಶಾಲು ಬೊಕ್ಕ ಬಚ್ಚಿರ ಬಜ್ಜೆ ಕುರುದಾರೇನು ಎದ್ಕೊನೋಡು. ಸುಧಾಕೆ ಸೀತಾರಾಮ ಶೆಟ್ಟರ್ನ ಧರ್ಮಪತ್ನಿ ಬಹುಶಃ ಎಕಡೆ ಪಂಡಿಲಕ್ಕನೆ ಮದುವೆದ ಒಂದು ಜಾತು ಕಂಡವಟ್ಟೆ ಬ್ಯುಸಿ ಉಂಡಿಲ್ಲ ಅಲ್ಲಿತ್ತೆ ಈ ಬರ್ತದೆ ಏರ್ಲ ಇಲ್ಲಿ ಪಿದಾಡು ಸೇರಿ ಆಂಡಲೆ ಆ ಒಟ್ಟಿಗೆ ತನ್ನ ಕಂಡನ ಒಟ್ಟಿಗೆ ಯಾಲ ಬರೋದಿಲ್ಲ ದೇವಸ್ಥಾನ ನಮ್ಮ ಊರದ ದೇವಸ್ಥಾನ ಪಂಡ ಒಂದು ಗೌರವ ಪ್ರೀತಿಡು ಇನ್ನು ಯಾರೊಟ್ಟಿಗೆ ಬೈದೇರಿ ನಮ್ಮ ವೇದಿಕೆಯ ಉಪಸ್ಥಿತರುಳ್ಳೇರೆ ಅಂಚಾದ ಅರೆಗಳ ನಿಕ್ಲ ಮಾತಿನ ಪರವಾದಿಯಾನು ಸ್ವಾಗತ ಕೊರೋದಿಲ್ಲ. ಶಾಂಭವಿ ನಾನೊಂಜಿ ಭಿನ್ನತ್ ಆರು ಈ ದೇವಸ್ಥಾನದ ತಂತ್ರಿ ವರಿಯರು ಗಂಗಾಧರ ಶಾಂತಿ ಭಾರಿ ವರ್ಷದ ಒಕ್ಕ ಮೂಲ ಅಮ್ಮನ ಸೇವೆ ಮತ್ತು ನಿಂತಿನಾರು ಆರ್ಲ ಇನ್ನು ವೇದಿಕೆಯಲ್ಲಿ ಉಪಸ್ಥಿತರುಳ್ಳೇರು ಅರೆಗಳ ನಿಕ್ಲ ಪೂರ್ಣ ಪರವಾದಿ ಅನ್ನು ಸ್ವಾಗತ ಕೊರೋದಿಲ್ಲ. ಅಂಚನೆ SK ಮಾಲಕರೇನ ಶ್ರೀ ದೇವಿ ಸಂತೋಷ್ ಆರ್ಲ ನಮ್ಮ ವೇದಿಕೆಡು ಉಪಸ್ಥಿತರುಳ್ಳರು ಭಾರಿ ಸಮಾಜಮುಖಿ ಚಟುವಟಿಕೆಗಳು ಆರೇನು ತೊಡಗಿಸ ಒಂದು ಇನಿ ಈ ಕ್ಷೇತ್ರ ಬರ್ತದೆ ನಮ್ಮ ಮಾತೇನಲ್ಲ ಎದುರುಡು ಆರು ಈ ಸಮಾರಂಭಡು ಭಾಗವಹಿಸ್ತಾರೆ ನಿಖಲ ಪೂರ್ಣ ಪರವಾದ ಅವರಿಗೆ ಹೃತ್ಪೂರ್ವಕವಾಗಿ ನಂಚಿನ ಸ್ವಾಗತ ಕೊರೊಂದಿಲ್ಲ.
ಜಯರಾಜ್. ನಾನೋರಿ ವಾರಿಜ ರವೀಂದ್ರ ಎಲ್ಲ ಈ ಕ್ಷೇತ್ರಗೂ ಬತ್ತದ ಉಪಸ್ಥಿತರುಳ್ಳರು. ಆದಿಶಕ್ತಿ ಅಮ್ಮನ ಕೃಪೆ ಆರ್ನಮಿತಿ ಏಪಲ ಒಪ್ಪಡು ನಿಖಲ ಮಾತಿನ ಪರವಾದ ಏನಾರಿಗೆ ಹೃತ್ಪೂರ್ವಕವಾಗಿನ ಸ್ವಾಗತ ಕೊರೊಂದಲ್ಲ. ಈ ಕ್ಷೇತ್ರದ ಆಡಳಿತ ಮುಕ್ತೇಶ್ವರಲಂದು ಪ್ರಧಾನ ಅರ್ಚಕರ್ಲಂದು ಒಂಜಾತು ಸಮಾಜಮುಖಿ ಚಟುವಟಿಕೆಡು ತನ್ನನ್ನು ತೊಡಗಿಸಿನವರಲ್ಲ ಅಂದು ಅರ್ನ ಮಾಮನ್ಯ ಇದೇ ಕ್ಷೇತ್ರದ ಪಾತ್ರಿ ಅದು ಪುನಂಚಿನ ಸಂದರ್ಭಡ್ಲ ಆರ್ನ ಬೆನ್ನೆಲುಬಾದು ಆರ್ನ ಜೊತೆ ಆದ ಮೂರು ಕಾರ್ಯ ಮಲ್ತಿನಾರು. ಇನಿ ಆ ಜವಾಬ್ದಾರಿ ಆರ್ನ ಮಿತ್ತು ಬರ್ತದೆ ಆರ್ನ ಮಿತ್ತ ಆ ಜವಾಬ್ದಾರಿ ಬತ್ತಿ ಹಿಡಿದು ಬೊಕ್ಕಲ ಈ ಕ್ಷೇತ್ರವನ್ನು ಬೆಳಗೋಡು ಪಂಡದಾಡೊಂಜಿ ಹುರುಪು ಉಲ್ಲಾಸ ಇತ್ತು ಹಿಡಿದಾದು ಆರ್ಲ ಈ ಕಾರ್ಯಕ್ರಮ ಯಶಸ್ವಿಯಾದ ಮಲ್ತೊಂದುಲ್ಲೇರು ಅಂಚಾದ ಆರ್ಲ ವೇದಿಕೆಡು ಉಪಸ್ಥಿತಿ ಅರೇನ ಉಪಸ್ಥಿತಿನ ಗೌರವಿಸೊಂದು ಆರಿಗೆ ಸ್ವಾಗತ ಕೊರೊಂದುಲ್ಲ ಬೊಕ್ಕ ಬಚ್ಚರ ಬಜ್ಜೆ ಕೊರಡು ಬೊಕ್ಕ ಈ ಸಂಸ್ಥೆದ ಪ್ರಧಾನ ಕಾರ್ಯದರ್ಶಿ ಆಯ್ನಂಚಿನ ಕಿರಣ್ ರಾಜ್ ನರೇಕಳ ಬಹುಶಃ ಅಧ್ಯಕ್ಷರೇ ಹಿಡಿದಲ್ಲ ಹೆಚ್ಚು ಭಾಗ ಕಾರ್ಯಕ್ರಮವನ್ನು ಮಲ್ಪಾರ ಜವಾಬ್ದಾರಿ ತನಾರು ಕಾರ್ಯದರ್ಶಿನ ಸ್ಥಾನ ಅಧ್ಯಕ್ಷರಿಡದಲ್ಲ ಮಲ್ಲ ಅಧ್ಯಕ್ಷರಿಗೆ ಮಹಾಶಕ್ತಿ ಇತ್ತಂಡಲ್ಲ ಕಾರ್ಯಕ್ರಮವನ್ನು ನಡಪಾರೆ ಆರ್ನ ಮೂಲಕ ಅಥವಾ ಆರ್ನ ಪಿರಡು ಸಹಾಯ ಕೊರೊಂದು ಕಾರ್ಯದರ್ಶಿಯೇ ಈ ಕ್ಷೇತ್ರದ ಪ್ರಮುಖ ವ್ಯಕ್ತಿ. ಪ್ರತಿಯೊಂದು ಕಾರ್ಯಕ್ರಮ ಯಶಸ್ವಿ ಆಡೋದಂದ್ರೆ ಕಾರ್ಯದರ್ಶಿನ ಪಾತ್ರ ಬಹಳ ಮುಖ್ಯ. ಕಾರ್ಯದರ್ಶಿ ಸರಿಯಾದ ರೀತಿ ಕೆಲಸ ಮಲ್ತಿರಂದಂಡ ಒವೇ ಒಂಜಿ ದೇವಸ್ಥಾನ ಆಯ್ತು, ಒವೇ ಒಂಜಿ ಸಂಘ ಸಂಸ್ಥೆ ಆಯ್ತು, ಒವೇ ಒಂಜಿ ಬೇರೆ ವಿಚಾರಗಳು ಅವು ಉನ್ನತ ಸ್ಥಾನಕ್ಕೆ ಪೋಯರ ಸಾಧ್ಯ ಉಂಟು. ಅಂಚ ಅಧ್ಯಕ್ಷರನ್ನ ಬೆರಿ ಸಹಾಯವಾದಿತ್ತದು ಕಾರ್ಯದರ್ಶಿ ಆಯ್ನ ಕಿರಣ್ ರಾಜ್ ನರೇಕಳ ಮೆರೆಲೆಯಾನಿ ಆತ್ಮೀಯವಾದ ಈ ಕಾರ್ಯಕ್ರಮಗಳು ಸ್ವಾಗತ ಮಲ್ತೊಂದುಲ್ಲೆ. ಪ್ರವೀಣ್ ಅರೆಗೆ ಶಾಲು ಬೊಕ್ಕ ಬಚ್ಚಿರ ಬಜ್ಜೆ ಕೋರ್ದು ಸ್ವಾಗತ ಕಾರ್ಯಕ್ರಮಕ್ಕೂ ಚುಕ್ಕಿ ಪಾಡೊಂದು ನನ್ನ ದುಂಬುದ ಕಾರ್ಯಕ್ರಮ ಪ್ರಾಸ್ತಾವಿಕ. ಈ ಪ್ರಾಸ್ತಾವಿಕದ ರೆಡ್ಡ ಪಾತ್ರನು ನಮ್ಮ ಈ ಸೇವಾ ಸಮಿತಿಯ ಅಧ್ಯಕ್ಷರಾಯನಂಚಿನ ಬೇಬಿಂದಿರರು ನಡಪದುಕೊಂಡು ಬಂದು ಎರಡಕ್ಕೇನು ಯೋ ನಮೋ ಗುರು ಬ್ರಹ್ಮ ಗುರು ವಿಷ್ಣು ಗುರುದೇವೋ ಮಹೇಶ್ವರ ಗುರು ಸಾಕ್ಷಾತ್ ಪರಬ್ರಹ್ಮ ತಸ್ಮೈ ಶ್ರೀ ಗುರುವೇ ನಮಃ. ಗ್ರಾಮದೇವರ ಅಂಚಿನ ಸೋಮನ ದೇವರನ್ನು ದುಂಬತ್ತ ಪ್ರಾರ್ಥನೆ ಮಂತೊಂದು ಗ್ರಾಮದೇವಿ ಆಯ್ನ ಅಂಚನ ಅರಸು ಬೈಂದುಷ್ಟ ಬಸವೂತ ಬಂಟನ್ ದುಂಬತ ಸ್ಮರಣೆ ಮಂತೊಂದು ಈ ಕ್ಷೇತ್ರದ ಆರಾಧ್ಯ ಶಕ್ತಿ ನೆಂಚ ಜಗನ್ಮಾತೆ ಆದಿಶಕ್ತಿ ಅಂಜನೆ ಪರಿವಾರ ಶಕ್ತಿ ಅಂಜನ ಮಹಾಗಣಪತಿಯರು ಅಂಜನೆ ಮಹಾಕಾಳಿ ಭಗವತಿ ನಿತಿನಾಗದೇವರನ್ನು ದುಂಬತ ಪ್ರಾರ್ಥನೆ ಮಂತೊಂದು ಇನ್ನಿತ ಈ ಒಂಜಿ ಎಲ್ಲೆ ಮಟ್ಟದ ಸಭಾ ಕಾರ್ಯಕ್ರಮ ಯಾವಂಡ ಈ ದೇವಸ್ಥಾನ ಪ್ರಥಮವಾದ 1985 ಒಂಜಿ ಎಲ್ಲೇ ಇಲ್ಲದ ಒಂಜಿ ಸ್ಥಾಪನಾಯನ ಶಕ್ತಿ ಪಟ್ಟದಿದು ಆ ಪೊರ್ತುಗು ಎನ್ನ ದೊಡ್ಡಮ್ಮಾಯನ ಮುಂಜೊಕ್ಕು ಬರ್ತದೆ ಈ ಒಂಜಿ ಇಲ್ಲಡೆ ಸ್ಥಾಪನೆ ಮಂತೇರು ಐದು ಬಕ್ಕ ಆರ್ನ ಸಹೋದರಾಯನ ಗೋಪಾಲ ಪಾತ್ರಿಗೆ ಆರ ಆಶೀರ್ವಾದ ಮಂತದ್ದು ಈ ಒಂಜಿ ದೇವಸ್ಥಾನವನ್ನು ಬೆಳಗಾಲ ಪಂಡದ ಆಶೀರ್ವಾದ ಬಂತದ್ದು ಆರ್ನ ಊರದ ಕೇರಳ ಹೋಗ್ಬೋಯರು ಐದಕ್ಕ ಈಗ ಸಾನ್ನಿಧ್ಯಗೂ ಮಾತ ಬರೋಂದು ಪೋಂದು ಮಾತ ಇತ್ತೇರು ಐದು ಬಕ್ಕ ಗೋಪಾಲ ಪಾತ್ರಿ ಒಂಜಿ ಫಟದಿ ಇದು ಅವನಿ ಇಲ್ಲಡು ನಮ್ಮೊಂದು ಬತ್ತಲೆಕ್ಕನೆ ಈ ಸಾನ್ನಿಧ್ಯಡು ಜನಕುಲು ಬರೋಯರೆ ತನ್ನ ಕಷ್ಟವನ್ನು ಮಾತ ನಿವಾರಣೆ ಮಂತದ್ದು ನಿವಾರಣೆಗೋಸ್ಕರ ಬರ್ತದ್ದು ಆಡ ಪ್ರಾರ್ಥನೆ ಮಂತಂದರು ಆ ಪಡ್ತು ದರ್ಶನ ಮಾತ ಇತ್ತು ಈ ಸಾನ್ನಿಧ್ಯಡು ಐದಕ್ಕ ಈ ಜಾನಿಸಗ ಜನಸಂಖ್ಯೆ ಮಾತ ದೂರದ ಪರವೂರ್ದ ಮಾತ ಭಕ್ತರು ಬರ್ತದ್ದು ಈ ಸಾನ್ನಿಧ್ಯಡು ಅಕ್ಲ ಕಷ್ಟವನ್ನು ಮಾತ ನಿವಾರಣೆ ಮಂತದ್ದು ಐಕುಬಾಡಾಯನ ವ್ಯವಸ್ಥೆ ಮಾತ ಮಂತದ್ದು ಬೆಳಗೊಂದು ಪೋಂಡು ಐದು ಬಕ್ಕ ಈ ಸಾನ್ನಿಧ್ಯಗೂ ಸ್ಥಳದಾನ ಮಂತನ ಸುಮತಿ ಸಂಭು ನಾಯ್ಕ ಈ ಸಾನ್ನಿಧ್ಯಗೂ ಸ್ಥಳದಾನ ಮಂತಿರು ಅರೆಲ್ಲ ತುಂಬಾತ ಈ ಸಾನ್ನಿಧ್ಯಡು ಸ್ಮರಣೆ ಮಂತೊಂದಲ್ಲ ಐದು ಬಕ್ಕ ಈ ಸಾನ್ನಿಧ್ಯಡು 1997 ಆ ಪುರ್ತುಡು ಶ್ರೀ ಶ್ರೀ ನಿರಂಜನ ಸ್ವಾಮಿ ಸುಂಕದಟ್ಟೆ ಬಜಿಪೆ ಮೇರ್ನಾಂಜಿ ದಿವ್ಯಾಸ್ತುಡು ಬ್ರಹ್ಮಕಲಶ ಐದಕ್ಕ ಈ ಸಾನ್ನಿಧ್ಯದ ಪ್ರಧಾನ ಅರ್ಚಕ ನೆಂಚಿನ ವಿಠಲ್ ಶಾಂತಿ ಗಂಗಾಧರ ಶಾಂತಿ ಮೇರ ಮುಖೇಂದ್ರ ಈ ಸಾನ್ನಿಧ್ಯ
ಬ್ರಹ್ಮಕಲಶ ಆದ್ಕೊಂಡು ಆ ಪೊರ್ತುಡು ನಮ್ಮ ಈ ಪೊರ್ತುಡು ದೇವರ ಪಾದ ಸೇರಿದಿರು ಸಂಕಲ್ಪ ಕರ್ಕೇರಿರು ಆ ಪ್ರತುಡು ಈ ಸಾನ್ನಿಧ್ಯದ ಅಧ್ಯಕ್ಷ ಆದ ಸಾಧಾರಣ 22 ವರ್ಷ ಮಟ್ಟ ಆ ಸಾನ್ನಿಧ್ಯದ ಸೇವಾ ಸಮಿತಿದ ಅಧ್ಯಕ್ಷ ಸ್ಥಾನ ವಹಿಸಿದ ಈ ಸಾನ್ನಿಧ್ಯಕ್ಕೆ ಇಂಜ ಮಾತ ಬೋಡ ಆರೇನು ಮಾತಾರು ಆರ್ನೊಂಜಿ ಮುಖಾಂತರ ಮಂತೊಂಬತ್ತೇರು ದಾದನ ನಂಕ ಭಾಗ್ಯಲ ಇಜ್ಜಿ ದಾದ ಮಂಡ ಆರೆಗೊಂಜಿ ಗೌರವಾರ್ಪಣೆ ಮನ್ಪಡಿತ್ತನು ಆರೆ ದಾದನ ಒಂಜಿ ದೇವರನ ವಿಧಿ ಆಟಂದೆ ಪನಡು ಸಡನ್ ಒಂಜಿ ಕೊರೋನಾದ ಸಂದರ್ಭದಿಂದ ಆದ್ಪೇರು ಆ ಪೊರ್ತುಡು ಅರೇನ ಧರ್ಮಪತ್ನಿಯನ ಮೋಹಿನಿಲೆತ್ತದು ಈ ಸಂದರ್ಭದಲ್ಲಿ ಒಂಜಿ ಅರೆ ಗೌರವಾರ್ಪಣೆ ಮನ್ಪೆರಂಡು ಐತೊಟ್ಟಿಗೆ ಬೆಂತಿನ ಆಜಿ ಜನ ಉಳ್ಳೇರು ಅಕ್ಲೆಲ್ಲ ಆ ಪೊರ್ತುಡು ಈ ದೇವಸ್ಥಾನ ಆವಡಂಡ ಬಾರಿ ಭಂಗ ಎತ್ತನು ಪ್ರತಿಯೊಂದು ವಸ್ತುಲ್ನ ತುಂಬದೇ ಕಂದರ್ಪಣ ವ್ಯವಸ್ಥೆ ಎತ್ತನು ಆ ಪ್ರಕಾರ ಐನ ಆ ಪೊರ್ತುಡು ಮಂತು ನನ್ನ ಅಪ್ಪನ ಆಶೀರ್ವಾದ ಮುಖ್ಯನೇ ಮಾತೆಲ್ಲ ಮಂತೇರತ್ತಂದ ಅಕ್ಲೊಂದು ಅತ್ತು ಪ್ರತಿ ವರಿಲ ಈ ಸಾನ್ನಿಧ್ಯಡು ಬೆಂತೇರು ಆ ಪ್ರಕಾರ ರಾಮಣ್ಣ ಸೆಂಟ್ರ್ ವಯಸ್ಸು ಒಂದು 2-3 ವರ್ಷಡು ಆ ಪೊರ್ಲುಡೆ ಈ ಸಮಿತಿದ ವರ್ಗಗಳನ್ನ ಈ ದೇವಸ್ಥಾನ ಆರ್ನಂಜಿ ನೇತೃತ್ವಡು ಪೊರ್ಲುಡೆ ನಡಪಾದಿಲ್ಲ ಆರೆಗ್ಲ ಯಾನಿ ಪೊರ್ತುಡು ಚಿರಸ್ಮರಣೆ ಆದಿಲ್ಲ ಅಂಚೆನೆ ಈ ಪೊರ್ತುಡು ಸಮಿತಿದ ಭಜನಾ ಮಂಡಲ ಉಂಡು ಊರ್ದ ಪರವೂರ್ದ ಭಕ್ತರ್ಲೇರು ಐತೊಟ್ಟಿಗೆ ಈ ಸಾನ್ನಿಧ್ಯ ಸಂಬಂಧಪಟ್ಟ ಸೀತಾರಾಮ್ ಶೆಟ್ಲ ವೇದಿಕೆ ಅಂಜನೆ ಪ್ರತಿಯೊರೆಗ್ಲ ಯಾನು ಒಂಜಿ ಲೆಕ್ಕಡು ಅಕ್ಲೆಗೆ ಸುರುಕೆ ಗೌರವಾರ್ಪಣೆ ಕೊರವರ್ತನು ಇತ್ತೆ ಆಯ್ತು ಅಕ್ಲೆಗೆ ಆ ಗೌರವಾರ್ಪಣೆ ಮಾಸ್ಟ್ ಕೊರಿಯರ್ ಎಲ್ಲ ನೀರಟ್ಟು ಪಾತ್ರ ಬಂದದು ಅಡ್ದ ಪಕ್ಕ ಈ ದೇವಸ್ಥಾನ ಈತು ಪೊರ್ಲುಡು ಹಾದು ಬತ್ತನು ಅಡ್ದ ಪಕ್ಕ ಈ ದೇವಸ್ಥಾನ ಆವಡೊಂದು ಅಪ್ಪನ ಅಭಯ ದಿಕ್ಕನು ಅಡ್ದ ಪಕ್ಕ 97 ದೇವಸ್ಥಾನ ನಿರಂಜನ ಸ್ವಾಮೀಜಿನ ದಿವ್ಯ ಒಂಜಿ ಹಸ್ತೋಡು ಈ ಬ್ರಹ್ಮಕಲಶ ಮಾತ ನಡೆದು ಬತ್ತನು ಅಡ್ದ ಪಕ್ಕಲ ಈ ದೇವಸ್ಥಾನಗೂ ಊರ್ದ ಭಕ್ತವೇರು ಮಾತ ಬತ್ತದು ಅಕ್ಲ ಕಷ್ಟನು ಅಪ್ಪೆಡೆ ಕೇಂದು ಐಕ್ಯಪಾಡ ಏನ ಪರಿಹಾರ ಮಂತದು ಇತ್ತೆ ಅಡ್ದಕ್ಕ ಪಾತ್ರೆ ಅನಾರೋಗ್ಯ ಆದಿನೆಟ್ಟು ಇತ್ತಾರು ತೀರ್ದು 1 ವರ್ಷ ಕರೀನು ಇತ್ತೆ ಸಮಿತಿ ಮುಖೇನ ಈ ದೇವಸ್ಥಾನ ನಡ್ತೊಂದುಂಡು ಅಂಜನೆ ಈ ಸಾನ್ನಿಧ್ಯಡು ಪ್ರಶ್ನೆ ಚಿಂತನೆ ಮಾತ ಆಂಡು ಈ ಸಾನ್ನಿಧ್ಯ ಜೀರ್ಣೋದ್ಧಾರ ಆಡೋನ್ ಸಂಕಲ್ಪ ಅಂತ ನಾವು ಮಾತೆಲ್ಲ ಸಂಕಲ್ಪ ಅಂತ ಪಂಡ ಈ ವಾಸ್ತು ಪ್ರಕಾರ ಈ ಸಾನ್ನಿಧ್ಯ ಇಜ್ಜಿ ಅಪ್ಪೆನೆಲ್ಲ ನುಡಿ ಆತನು ಆ ಪ್ರಕಾರ ಅವೊಂಜಿ ಕಾರ್ಯಗಳ ವೇದಿಗಡಿತನ ಗಣ್ಯ ವ್ಯಕ್ತಿಗಳು ಮಾತ ಐಕ್ಲ ಒಂಜಿ ಕೈ ಜೋಡ್ಸೋದು ಆಯ್ನಾತ್ ಬೇಕ ಅಪ್ಪನ ಆಶೀರ್ವಾದಡ್ಲ ಆ ಒಂಜಿ ದೇವಸ್ಥಾನ ಜೀರ್ಣೋದ್ಧಾರ ಅಪ್ಪನ ಯೋಗ ಭಾಗ್ಯ ನಿಂಕ್ಲೆಲ್ಲ ಕೊರಡು ಪಣದಿ ಪ್ರಾರ್ಥನೆ ಮಂತದ್ದು ನನ್ನ ಅಪ್ಪನ ಈ ಜೀರ್ಣೋದ್ಧಾರ ಸಮಿತಿ ಎರಡು ಐಕ್ಲ ಮಾತೆಲ್ಲ ಕೈ ಜೋಡಿಸೋದು ಈ ಒಂಜಿ ಸಾನ್ನಿಧ್ಯ ಆಯ್ನಾಯ್ತು ಬೇಗ ಜೀರ್ಣೋದ್ಧಾರ ಅದು ಬ್ರಹ್ಮಕಲಶ ಅಪ್ಪನ ಯೋಗ ಭಾಗ್ಯ ಪಾಲು ಕೊರಡು ಪಣದು ಆ ದೇವರಡ ಪ್ರಾರ್ಥನೆ ಮಂತೊಂದು ಎನ್ನ ಈ ಆಜಿ ಜನ ಬೆಂತನ ವ್ಯಕ್ತಿಗಳು ಆ ಸಂದರ್ಭಡು ನಮ್ಮ ನೇಡ್ದುಂಬುಲ ಈ ಸಾನ್ನಿಧ್ಯ ಬೆಂತನ ಹಿರಿಯಾಕ್ಲೆಗೆ 2-3 ವರ್ಷದ ಗೌರವಾರ್ಪಣೆ ಕೊಡ್ತಾ ಅಡ್ದ ಪಕ್ಕ ಈ 35 ವರ್ಷದ ಈ ಸಂದರ್ಭಡು ಆಜಿ ಜನ ಒಟ್ಟಿಗೆ 8 ಜನ ಇರ್ತೀರಿ 2 ಜನ ಬರೀ ರಾವನ್ ಹಿಡ್ದು ಈ ಆಜಿ ಜನಕ್ಕಿತ್ತ ಗೌರವಾರ್ಪಣೆ ಮನ್ಪ ಆ ಪ್ರಕಾರ ಅಕುಲ್ಲ ಈ ವೇದಿಕೆ ಬರ್ತದೆ ದೀಪ ಬರ್ತದೆ ಆ ಗೌರವಾರ್ಪಣೆ ಸಂತೋಷ ಸ್ವೀಕಾರ ಬಂತು ಮನ್ಪೋಡೊಂದು ಪ್ರಾರ್ಥನೆ ದೇವಣ್ಣ ಅಪ್ಪನ ಪ್ರಸಾದ ಅಕ್ಲೇನು ಲೆತ್ತದು ಗೌರವಾರ್ಪಣೆ ಅರ್ಪಣೆ ಅತ್ತು ಆ ಪ್ರಕಾರ ಐನು ಸ್ವೀಕಾರ ಬಂತ ಲೆಕ್ಕನೆ ಇಂಗ್ಲೇ ಗೌರವಾರ್ಪಣೆ ಮಾಡದು ಬಕ್ಕ ಈ ಸಾನ್ನಿಧ್ಯಕ್ಕೆ ಬರೋಂದು ಪೋಡು ಅಪ್ಪನ ಆಶೀರ್ವಾದ ಪಡೆಯೊಂದು ಪೋಡು ಆ ಪ್ರಕಾರ ಯಾನು ಈ ಒಂಜಿ ಎಲ್ಲಿಯ ಎನ್ನ ಪ್ರಾಸ್ತಾವಿಕ ಭಾಷಣ ಮುಗಿದೊಂದು ನಂಚಿನ ಬೇಬೇಂದ್ರರಿಗೆ ಸೇವಾ ಸಮಿತಿಯ ಪರವಾದ ವಂದನೆ ಸಲ್ಲಿಸ ಒಂದು ಇತ್ತೆ ಡಾಕ್ಟರ್ ಕೇಶವ ಪ್ರಸಾದ್ ವೈದ್ಯರು ದಯಮಲ್ತದಾರ ವೇದಿಕೆಗೆ ಬರೋಡು ಬಂದಾಡಕ್ಕೆ ಏನೊಂದಿಲ್ಲ ಡಾಕ್ಟರ್ ಕೇಶವ ಪ್ರಸಾದ್ ಯೂನಿವರ್ಸಿಟಿದ ರಿಸರ್ಚ್ ಸೆಂಟರ್ದ ಮುಖ್ಯಸ್ಥರಂಚಿನ ಕೇಶವ ಪ್ರಸಾದ್ ನಮ್ಮ ವೇದಿಕೆ ಬರೋದಿಲ್ಲ ಅವರಿಗೆ ಶಾಲು ಬೊಕ್ಕ ಬಚ್ಚರೆ ಬಜ್ಜೆ ಕೊರ್ದಾರಿಯನ್ನು ಎದುಕೊಂಡು ಬಂದಕ್ಕೆ ಏನೊಂದಲ್ಲ ಕಾರ್ಯಕ್ರಮದ ದುಂಬಾತ್ ಉದಿಪನ ಈ ಉದಿಪನ ಕಾರ್ಯಕ್ರಮನು ನಡಪಾದ ಕೊರೆಯುಳ್ಳರು ಈ ಸೇವಾ ಸಮಿತಿದ ಗೌರವಾಧ್ಯಕ್ಷರಲ್ಲ ನಮ್ಮ
ಯಾನ ಆದಿಶಕ್ತಿ ದೇವಸ್ಥಾನ ಮಣ್ಣ 1995 ಐದು ಭಜನಾ ಮಂದಿರ ಇರ್ತದೆ. ಆ ಎಂಕುಳು ಬತ್ತಿನ ಇಡೀ 1995 ಆ ಟೈಮಲ್ಲಿ ಈ ದೇವಸ್ಥಾನ ಆತಡಿ ಎಡ್ಡ ರೀತಿ ನಡತೊಂದುಂಡು. ನನ್ನ ದುಂಬುಗೂ ಭಾರಿ ಕೆಲಸ ಉಂಡು ನೆತ್ತ ಜೀರ್ಣೋದ್ಧಾರದ ಕೆಲಸವು ಕೈಪಾಡೋದುಂಡು. ಆ ಆದಿಶಕ್ತಿಲ ಮಾತೆರ್ಲ ಸೇರಿದು ಮಲ್ಪಡೋದುಂಡು. ಬೊಕ್ಕಲ ಎಂಕಲ್ನ ಇನ್ನಿತ ಅಧ್ಯಕ್ಷರು ರವಿಯಣ್ಣೆ ಲೆಪ್ಪುನು ಆರು ಇತ್ತನ ಎಂಕ್ಲಿಗೆ ಮಾತೆಕ್ಲ ಆನದ ಬಲ ಬತ್ತಲೆಕ ಬರ್ಪುನು ಐ ಕಾಲದ ಆರು ಇನ್ನು ಬತ್ತನ ಟೈಮ್ಲ ಎಡ್ಡಂಡು ನನ್ನದ ಕೆಲಸ ಪೂರ್ತಿ ಆರೇನು ಜೋಡಿಸಾದ ಎಂಗಳು ಮಲ್ಪ ಅಂತ ಬಂದು ಆದಿಶಕ್ತಿ ಪ್ರಾರ್ಥನೆ ಮಾಡ್ತೇನೆ. ಈ ಕಾರ್ಯಕ್ರಮ ಮಲ್ಪೆರ ದುಂಬು ಬತ್ತನ ಇಟ್ಟು ಆ ಮಹಾಮಾಯೆ ಮಾತ್ರೆಗಳ ಆ ಶಕ್ತಿನ ಕೊರಡು ಎಂಚ ಶ್ರೀ ಮಹಾವಿಷ್ಣು ಮಧುಕೈಟಬೆರಿನ ಯುದ್ಧಡು ಕೆರಿಯರ ಪೋನಾಗ ತೀರಂದೆ ಸಾವಿರ ವರ್ಷ ಯುದ್ಧ ನಡತ್ತುಂಡು. ಆ ಟೈಮುಡು ದೇವಿ ಮಾಯೆಯಾದ ಆಯನ ಮೀಟು ಬತ್ತದು ಆ ಮಧುಕೈಟಬೆರಿನ ಸಂಹಾರ ಮಲ್ಪೆಲ್ಲ ಅನುವು ಮಲ್ತು ಕೊಡ್ತಾರೆ. ಅಂಚುತ್ತನ ಆ ಮಹಾದೇವಿ ನಮ್ಮ ಇಡೀ ಭೂಮಿನ ಮಧುಕೈಟಬೆರಿನ ಮಿದುಳುಡ್ದು ಆ ಮೇಧ್ಯ ಶಕ್ತಿ ಹಿಡಿದು ಇಡೀ ನಮಗೆ ಭೂಮಿ ಕೊರದು ಫಲ ಸಂತೃಪ್ತಿ ಕೊರದಂತೆ ಆ ಅಂಚಿನ ಮಹಾಶಕ್ತಿ ನಮ್ಮ ಓ ಬೇಲೆಗೆ ಪಿದಾಡಂಡಲ್ಲ ನಮಗೆ ಕೊಂಚ ಸ್ಫೂರ್ತಿಯಾದ ಉಂತುವರು ಎಂದು ಪಂಡ್ಪುನವು ನಮ್ಮ ನಂಬಿಕೆ. ಅಂಚಾದ ಆ ಮಹಾಶಕ್ತಿ ನಮ್ಮ ಮಾತೆರೆಗಳ ಆ ಶಕ್ತಿ ಕೊರದು ಮೂಳೊಂಜಿ ಭವ್ಯ ದೇವಸ್ಥಾನ ಬೆಳಗಾಡೋದು ಪಂಡದು ಐನು ಆ ದೇವಿಯ ನಡಪಾದ ಕೊರಡೋದು ಪಂಡದು ಒಂಜಿ ಪ್ರಾರ್ಥನೆ ಒಂಜಿ ಹಾರೈಕೆ. ಅಭಿನಂದನಾ ಕಾರ್ಯಕ್ರಮದ ದುಂಬಾದಿತ್ತೆ ಒಂಜಿ ಕವಿ ಪಂದಿನ ನೆನಪುಂಡು. ಹೊಸ ಚಿಗುರು ಹಳೆ ಬೇರು ಕೂಡಿರಲು ಮರ ಸೊಬಗು, ಹೊಸ ಯುಕ್ತಿ ಹಳೆ ತತ್ವ ದೊಡಗೂಡೆ ಧರ್ಮ ಅಂದ್ ಬೇರುಂಡತೆ ಆ ಮರತ ಬೇರು ಏತ್ ಅಡಿಕೆ ಪೋಂಡ ಆತ್ ಆ ಮರ ಸೊಂಪಾದು ಬೆಳೆಯರೆ ಸಾಧ್ಯ ಉಂಡಿಗೆ. ಯಾನು ದಾಯಿ ಪಾತ್ರೆ ಪಂಡ ಬಂದು ಪೂರ ಹಳೆ ಬೇರುಳು ಈ ದೇವಸ್ಥಾನದ ಹಳೆ ಬೇರುಳು ಮೆಕ್ಕಲು ಪಾಡಿನಂಚಿನ ಈ ಅಡಿಪಾಯ ಈ ಫೌಂಡೇಶನ್ ಭಾರಿ ಗಟ್ಟಿಮುಟ್ಟಾದ ಇತ್ತಿನೆಡ್ದು ಇನಿತ ನಮ್ಮ ಜವನಿಯರಿಗೆ ನೇನು ಸಾಗಾಯರ ಭಾರಿ ಕಷ್ಟ ಒಂದು ಇಜ್ಜಿ ಭಾರಿ ಸುಲಭ ಒಂದುಂಡು ಆಂಡ ಕಷ್ಟ ಬೆಗರು ದಾದ ಎಂಚಿನ ಬಣ್ಣದ ಅನುಭವಕ್ಕೆ ಬತ್ತಿನ ಮಲ್ತಿನ ಮೆಕ್ಕಲು ಮಾತ್ರ ಮೆಕ್ಕಲ ಹಿರಿಯಕ್ಕಳು ಮೆಕ್ಕಲೊಟ್ಟಿಗೆ ಮೆಕ್ಕಲ ಹಿರಿಯಕ್ಕಳು ಸೇರಿದ್ದು ಅದಕ್ಕೋಸ್ಕರ ಆ ಒಂಜಿ ನೆನಪು ಸದಾ ಒರಿಪೋರೋಕ್ಕೋಸ್ಕರ ಅಕಲ್ನ ಪುದರದ ಮಿತ್ ಒಂಜಿ ಅಭಿನಂದನಾ ಕಾರ್ಯಕ್ರಮ ಈ ಸೇವಾ ಸಮಿತಿ ದಿವೊಂದುಂಡು. ಐಟನು ಪನ್ಪಿಲಕಿನ ಶ್ರೀಮತಿ ಮೋಹಿನಿ ಸಂಕಪ್ಪ ಕರ್ಕೇರ ಇನಿ ಸಂಕಪ್ಪ ಕರ್ಕೇರ ನಮ್ಮ ಎದುರುಡಿಜ್ಜೇರು ಕರಿನ 2 ವರ್ಷ ದುಂಬು ಆರು ನಮ್ಮನ್ನು ಬಿಡು ಭಾರಿ ದೂರ ಪೋಯರು ಬರಂದಿನಂಚಿನ ಜಾಗೆಗಾರ ಪೋಯರು ಅಂಡ ಆರ್ನ ನೆನಪು ನಮ್ಮ ಮಲ್ಪನ ಸಹಜ. ಒಂಜಿ ವ್ಯಕ್ತಿ ಪೋಯರ್ನಾಂಡ ಪೋದೇ ಪೋಯರ್ದೈತೆ ಅರ್ಥ ಆಯ್ತು ಅಕ್ಕಳು ಮಲ್ತಿನ ಸಾಧನೆ ಎಂಚಿನುಂಡು ಕೆಲಸ ಎಂಚಿನುಂಡು ಸೇವೆ ಎಂಚಿನುಂಡು ಅವೇನು ನೆನಪು ಮನಪು ನಾವು ನಮ್ಮ ಕರ್ತವ್ಯ. ಅಳಿಯುವುದು ಕಾಯ ಉಳಿಯುವುದು ಕೀರ್ತಿ ಪನ್ಪೇರು ಅಕ್ಲ ಕಾಯ ಇಜ್ಜಿ ಕಾಯ ಪಂಡ ಶರೀರ ಅವು ಇಜ್ಜಿ ಅಕ್ಕಲು ಮಲ್ತಿನಂಚಿನ ಸೇವೆ ಅವು ಇನಿಲ ಉಂಡು ಅಕ್ಕಲು ಮಲ್ತಿನಂಚಿನ ಸೇವೆದ ನೆನಪು ಇನಿಲ ಜನಕೊಳ್ಡ ಉಂಡು. ಅದಕ್ಕೋಸ್ಕರ ಆ ನೆನಪುನು ಚಿರಸ್ಥಾಯಿ ಅದು ಒರಿಪೋಡು ಬಂದ ದೃಷ್ಟಿಡು ಇನ್ನು ನಮ್ಮ ಈ ಅಭಿನಂದನಾ ಕಾರ್ಯಕ್ರಮನು ಮಲ್ತೊಂದಿಲ್ಲ. ಅಂಚನೆ ನಿತ್ಯಾನಂದ ಶೆಟ್ಟಿಗಾರ್ ಇನ್ಯಾರ ಧರ್ಮಪತ್ನಿ ವೇದಿಕೆ ಇಡಲೇರು ನಿತ್ಯಾನಂದ ಶೆಟ್ಟಿಗಾರ್ಲ ಈ ಕ್ಷೇತ್ರ ಬರ್ತದೆ ಎಡೇನ ಬೆಂತೇರು ದಾದ ಬೆಂತೇರಿಂದ ಕೇಳಿದ ಐಟಿ ಎಂಕಲ್ಡ ಉತ್ತರ ಹೆಜ್ಜಿ ದಾಯನ ಪಂಡ ಒಂಜಿ ಅಡಿಪುನವುಲ ಒಂಜಿ ಸೇವೆ ಬಳಸುನವುಲ ಒಂಜಿ ಸೇವೆ ಎಣ್ಣೆ ಪತ್ತೊಂದು ಬತ್ತ ದೀಪ ಬತ್ತವಲ್ಲ ಒಂಜಿ ಸೇವೆ ಪ್ರತಿಯೊಂಜಿಲ ಸೇವೆನೇ ಆ ಸೇವೆಯನ್ನು ಪೂರ ಮಲ್ತಿನಾರು ನಿತ್ಯಾನಂದ ಶೆಟ್ಟಿಗಾರ್ ಇನ್ಯಾರ ಧರ್ಮಪತ್ನಿ ವೇದಿಕೆ ಇಡಲೇರು ರೇವತಿ ನಿತ್ಯಾನಂದ ಅಂಚನೆ ಕೋದಂಡರಾಮರು ಸಂಕಪಂಡ ಧರ್ಮಪತಿ ಮೋಹಿನಕ್ಕ ಉಳ್ಳೇರು ಆರನ ಪಂಡನೆ ಕಾಡು ಅಂಚನೆ ಕೋದಂಡರಾಮೇರ್ಲ ಅಂಚನೆ ಹೆಂಗೆ ನೆನಪುಂಡು ಸುರುತ ಆ ಒಂಜಿ ವರ್ಷ ಸಂಕಪಂಡ ಉಪ್ಪನಾಗ ಎಂಕ್ಲ ಬರೋಂತ ಸರಾಗ ಬರೋಂತ ಪ್ರತಿ ಒಂಜಿ ಉತ್ಸವದ ಸಮಯ ಎಂಕ್ಲ ಬರೋಂದಿತ್ತ ಆ ಪೊರ್ತುಡು ಮಿಕ್ಲು ಮಾತ ಮೂಲೆ ಇತ್ತೇರು ಕಾಂಡೆದು ಬಯ್ಯ ಮುಟ್ಟ ಮೂಲ ಬೆನ್ಪುನೆಟ ಇತ್ತೇರು ಅವೊಂಜಿ ಅಕ್ಲೆ ಒಂಜಿ ಹುರುಪು ಬೆನ್ಪುನ ಪಂಡ ಒಂಜಿ ಹುರುಪು ನಮ್ಮ ಬೆನ್ಪುನಿ ನಂಕತ್ತು ಸಮಾಜಗತ್ತು ದೇವರಿಗೋಸ್ಕರ ಆ ಅಮ್ಮಗೋಸ್ಕರ ಬನ್ಬೇನ ಒಂಜಿ ಭಾವನೆ ಅಕಲ್ಡ ಇತ್ತಂದು ಅಂಚ ಕೋದಂಡರಾಮೇರ್ಲ ಇನ್ನು ಉಪಸ್ಥಿತರು ಉಳ್ಳೇರು ಬೊಕ ರಾಜನ್ನೇ ಮೀಂದ ರಾಜನ್ನೇ ಅರೆ ಪುದರೆ ಮೀಂದ ರಾಜನ್ನೇ ಪನ್ಪು ನಮ್ಮ ರಾಜನ್ನೇ ಪಂಡ ಎಲ್ಲರೂ ಗೊತ್ತಾವ ದಸೆಗೋಲ್ಡ್ ಮೀಂದ ರಾಜನ್ನೇ ಪಂಡ ಮಾತ್ರ ಗೊತ್ತಾವು ಅವರನ್ನ ಉದ್ಯಮ ಅವರನ್ನ ಕೆಲಸ ಅವರನ್ನ ಜೀವನ ಅವರನ್ನ ಬದುಕು
ಆ ಬದುಕದ ಒಟ್ಟಿಗೆ ಅಮ್ಮನ ಸೇವೆ. ಆ ತೆತ್ತರೋಡು ದಾರಿ ಈ ತಗ್ಗು ಪ್ರದೇಶಕ್ಕೂ ನಡತೊಂದೇ ಬರೋದಿತ್ತೇರಿ. ಅಪ್ಪ ರಸ್ತೆಲ್ಲ ಸರಿಕಟ್ಟು ಸಾದಿಲ ಸರಿಕಟ್ಟು ಇಜ್ಜಂದ ನಂಚಿನ ಪೂರ್ತಿ ಇನ್ನು ಒಂಜಿ ಆತು ಚೂರು ಚೂರು ಸಾಧ್ಯನ ಕ್ಲಿಯರ್ ಉಂಡು. ಅಲ್ಲದೆ ಕೊಂಚ ದೇವಸ್ಥಾನ ಒಂಜಿ ರಸ್ತಾಯಣದಲ್ಲ ಬಾರಿ ಎಡ್ಡೆ ಅವು ಕ್ರಮೇಣ ಕೂಡ್ದು ಬರು ಆವು. ಆ ಸಂದರ್ಭ ಅಮ್ಮ ನಕ್ಕು ಒದಗ ಅದು ಕೊರುವೇರಿ ಅಂಜನೆ ರಾಜನ ಬಗ್ಗೆ ಏನು ಪನುಡು ಹಾಕೊಂಡು ಬೆಂತೇರ ಪೊರ್ತುಡು ಮಾತೆಲ್ಲ ಮೇಕಲು ಒಟ್ಟೊಟ್ಟಿಗೆ ಸೇರೋದು. ಸುಭಾಷ್ ಶೆಟ್ರ ಸೇಗೋಳಿ ಆರ್ಲಾಂಚೇನೆ ಬೆಂತೇರಿ ಹೆಂಗೆ ಎಡ್ಡೆ ನೆನಪುಂಡು ದಾಪಣ ಇಂದು ಪೂರ ಯಾನು ತೂಯಿನ ಒಂಚಿನ ಮೋನೆಲು ಪೂರ ನಮ್ಮ ಪರಿಚಿತರು ಮಾತಿರಲ್ಲ. ತಾರನಾಥ ಪೂಜಾರರು ಆರು ಬೇತೆ ಬೇತೆ ಧಾರ್ಮಿಕ ಕ್ಷೇತ್ರಗಳು ಬೇರೆ ಒಂದಿಲ್ಲರಿ. ಈ ಕ್ಷೇತ್ರಪ್ಪು ಅವರು ಅಜ್ಜನ ಕ್ಷೇತ್ರ ಅದಪ್ಪು ಅಸೆಗೋಳಿದ ಬೇತೆ ಬೇತೆ ಕ್ಷೇತ್ರಗಳು ಅರಿನಾರು ತೊಡಗಿಸೋ ಒಂದು ದೇವರ ಚಾಕರಿ ದೇವರ ಸೇವೆ ಪಂಡ ನಂಗೆ ಆರೋಗ್ಯ ಬರ್ಕೊಂಡು ನಂಗೆ ಕೊಂಚ ಸಂಪತ್ತು ಬರ್ಕೊಂಡು 5 ಲಕ್ಷ ನಂಗೆ ಕೊಂಚ ಮನಸ್ಸು ಕೊಂಚ ತೃಪ್ತಿ ತಿಕ್ಕೊಂಡು ಭಾವನೆ ಹಾಕಲ ಮೂಲಕ ಉಂಟು. ಇನ್ನು ಯಾರಲ್ಲ ನಮ್ಮ ವೇದಿಕೆಯಲ್ಲಿ ಉಳ್ಳೇರಿ ಶ್ರೀಮತಿ ಶಾಂಭವಿ ಅಕ್ಕ ಅವು ಅಡಿಪುನ ಹಿಡಿದು ಪ್ರತಿಯೊಂದು ಕೆಲಸ ಅಲ್ಲ ಯಾ ಪಂಡಿತ ಅಡಿಪುನ ಬೇಲೆ ಅವು ಎಲ್ಲೇ ಬೇಲೆ ಹತ್ತವು ಸೊಂಟ ಬಗ್ಗದ ಅಡಿಪೇಲೆ ಆತು ಸುಲಭ ಇಜ್ಜಿ ಒರಸುನ ಆತು ಸುಲಭದ ಬೇಲೆ ಹತ್ತು ನಂಗೆ ಒರಸರ ಹಾಪುಂಡ ನಂಗೆ ಅಡಿಪೇರೆ ಹಾಪುಂಡ ಅಂಡ್ ಆ ಬೇಲೆ ನಾಲ್ಕು ಮಲ್ತೊಂದು ಇಲ್ಲೇರಿ 3 ಅಮ್ಮನ ಸೇವೆ ಪಂಡದು ಅಮ್ಮನ ಕಾರ ಮುದಿಲ್ರಿ ನಮ್ಮ ಬೇಲೆ ಮಲ್ತೊಂದು ತಂಡ ಐಟಿ ತಿಕ್ಕುನ ಸಂತೋಷ ನಂಗೆ ಇಲ್ಲಡ ತಿಕ್ಕ ಅಂದು ಸಮಾಜಮುಖಿಯಾದ ನಮ್ಮ ಏಪ ಬೇಲೆ ಮಲ್ಪೋನ ಅವು ನಂಗೆ ಕೈಟ್ ಒಂಜಿ ಸಂತೋಷ ಬೇತೇನೆ. ಆ ಒಂಜಿ ಖುಷಿ ಕೊರ್ಪಣಕ್ಕೋಸ್ಕರ ಅಮ್ಮನ ಆಶೀರ್ವಾದ ಪಡೆಯುವುದಕ್ಕೋಸ್ಕರ ನಮ್ಮ ಮಲ್ಪನ ಬೇಲೆ ಅವು ಭಾರಿ ಒಂಜಿ ಮಲ್ಲ ಬೇಲೆ ಬಂಡದು ಮತ್ತೊಂದು ಇನಿ ಮಾತ ಗಣ್ಯ ಅತಿಥಿ ನಕಲು ಸೇರೊಂದು ಈ ಸಾಧನೆ ಮಲ್ತಂಚಿನ ಸಾಧಕರೇನು ಅಭಿನಂದನೆ ಮಲ್ಪನ ಮೂಲಕ ಗುರುತಿಸೋಡು ಬಂಡದು ಯಾನಕ್ಕೆ ಒಂದಲ್ಲ ಅಧ್ಯಕ್ಷರು ಉದ್ಘಾಟಕರು ಮಾತ ಸೇರಿದ ಬಿನ್ನೆರು ಪೂರ ಬರ್ತದೆ ಅಕ್ಲೆಗೆ ಒಂಜಿ ಶಾಲು ಸ್ಮರಣಿಕೆ ಕೊರ್ದು ಅಭಿನಂದನೆ ಮಲ್ಪಡೋದಕ್ಕೆ ಏನೊಂದಿಲ್ಲ. Thank you.
ಕಾರ್ಯಕ್ರಮ ಇಂಥ ಕಾಂಡದ ಕಾರ್ಯಕ್ರಮ ಅಂಡಲ್ಲ ಹೋಮ ಒಂದು ಪುರಾಯಿ ಬೊಕ್ಕ ಎಂಗಳ ಸಭಾ ಕಾರ್ಯಕ್ರಮ ಭಾರಿ ಸಂತೋಷ ಅಂಡಿ ಎಡ್ಡೆಡಂಡಿ ಅಜ್ಜನಕ್ಕೆ ಸನ್ಮಾನ ಕಾರ್ಯಕ್ರಮಗಳು ಇತ್ತೀನಿ ಅವಳ ಭಾರಿ ಶೋ ಕೂಡ ಅಂಡಿ ಅಂಜನೆಗೆಲ್ಲ ಸಾಧಾರಣ 25 ವರ್ಷದ ನಿಂಚ ಐದು ದುಂಬೆಂಗಳು ಇಂಥ ಕೆಲಸ ಮಂತದ ಈ ಜಾಕೆಟ್ ಈ ಮನ್ನಡು ಸಂಕ ಬಣ್ಣ ಇದ್ದೀರಿ ಬೊಕ್ಕೊಂಜಲ್ಲ ಇಜ್ಜಿ ಅಂಚನೆ ಎಂಕಲು ಇತ್ತದು ಎಂಕ್ ಬರ್ರ ಪೂಜಿ ಅಂಡ್ ಹಿಂಗೆ ಸನ್ಮಾನ ಉಂಟು ಮಾಡೋದು ಒಂಜಿ ಬರಿಯಾರ ಬಂತೀರೆಡೆಗೆ ಅಂಚೆ ಬಾರಿ ಬಂಗಾಳ ಬೈದಾನೆ ನನ್ನ ಈ ಜಾಗೆ ಬರ್ಪಿಲಕ್ಕ ಅಪ್ಪನೇ ಆಶೀರ್ವಾದ ಮಾಡ್ಬೋದು. ನಮ್ಮ ಆದಿಶಕ್ತಿದ ಈ ಒಂಜಿ ಪುಣ್ಯಕ್ಷೇತ್ರಡು ನಾವು ಮಾತಿರಲಿ ಇನ್ನೊಂದು ಎಡ್ಡೆ ದಿನತಾಣಿ ಮಾತಿರಲ ಸೇರ್ದ ಇನ್ನು ಈ ಒಂದು ಸಮಾರಂಭನೆ ದೀಪ ಬೆಳಗಿಸಾಯಿ ನಂಚಿನ ಎನ್ನ ಮಾತ ಕೆಲಸಡ್ಲ ಮಾರ್ಗದರ್ಶಕರ ನಂಚಿನ ನಮ್ಮ ಈ ಊರದ ಗಣ್ಯರ್ಲಾಯಿ ನಂಚಿನ ನೆತ್ತಿಲ ಪಾಲಿಕೆ ಸೀತಾರಾಮಣ್ಯ ಬಕ್ಕಾರ್ನ ದಂಪತಿಲು ಇತ್ತೇನೆ ದೀಪ ಅಲ್ಲದು ಚಾಲನೆ ಕೊಡ್ದಿತ್ತೇರು ಅಂಚೆನೆ ವೇದಿಕೆ ಮಾತ ನಮ್ಮ ಗಣ್ಯರು ಉಳ್ಳೇರು ನಮ್ಮ ಏನಪ್ಪಯ್ಯದ ಡಾಕ್ಟರ್ ಕೇಶವ ಪ್ರಸಾದ್ಲ ಮೂಲು ಉಪಸ್ಥಿತರುಳ್ಳೇರು ಆನಂದ ಮಾಸ್ಟರ್ ಆನಂದ ಅಸೇಗೋಲಿ ಆನಂದ ಮಾಸ್ಟರ್ ನಿಂಗುಲಿಪ್ಪುನಿ ಆರು ಕಾರ್ಯಕ್ರಮ ಭಾರಿ ಶೋಕುಡು ನಿರ್ವಹಣೆ ಮಂತೇರು ಅವ್ರನ್ನ ಪೂರ್ತಿ ಸಹಕಾರ ನನ್ನ ಉಪ್ಪುಂಡು ಬಣ್ಣದ ಎಣ್ಣೆ ಒಟ್ಟಾದು ಒಂಜಿ ಆಜಿ ಜನನೆ ನಮ್ಮ ಅಭಿನಂದನೆ ಮಂತ ಈ ಕ್ಷೇತ್ರ ವಾರೀತಿಡು ಉಂಡಾಂಡು 5 ಪಕ್ಕ ವಾರೀತಿಡು ನಡತುಂಡು ಈತು ವರ್ಷ 35 ವರ್ಷ ಮುಟ್ಟ ಈ ಕ್ಷೇತ್ರ ಒಂಜಿ ಅವರು ಬತ್ತಿನ ಭಕ್ತರಿಗೆ ಒಂಜಿ ಅಭಯನ ಕೋರ್ಪಿನ ಮೂಲಕ ದೇವಿನ ಆಶೀರ್ವಾದ ಮಾತೆರೆಗಳ ತಿಕ್ಕುನಂಚಿನ ಒಂದು ಎಡ್ಡೆ ಸುದೈವ ಪಡೆದು ಯಾನಲ್ಲ ಎನ್ನುವೆ ಬಹಳ ಮುಖ್ಯವಾದ ಯಾನ ದುಮ್ಮು 15 ವರ್ಷ ದುಮ್ಮು ಮತ್ತು ಪುದಾರ್ನ ಮತ್ತು ಕೇಳುದಿತ್ತೆ ಭಾರಿ ಒಂಜಿ ಕಾರಣಿಕದ ಜಾಗ ಮಸ್ತ್ ಜನ ಇಡೆಗೆ ಬರೋದಿತ್ತೇರು ನಾನು ಇನ್ನು ಪಿರ ಆ ಒಂಜಿ ಶಕ್ತಿ ಯಾಪಲ ಒಂಜಿ ಕಾರಣಿಕನ ಪೋಯ್ತನ ಶಕ್ತಿ ಅಲ್ಪ ಆ ಕ್ಷೇತ್ರ ನಿಜವಾದ ಆ ಸಾನ್ನಿಧ್ಯ ಖಂಡಿತವಾದ್ಲಪ್ಪುಡು ಐ ನನಾತ್ ಇಂದು ಮನ್ಪೋಡು ನನ್ನ 10 ಜನ ಸೇರ್ನ ಮುತ್ತು ಒಂದು ನಾ ಮಾತಿರಲ ಒಂಜಪ್ಪೆ ಜೋಕುಲು ಪಂಡದ ಎಣ್ಣಿದು ಈ ಒಂದು ಕ್ಷೇತ್ರಕ್ಕೆ ಸದಾ ಬತ್ತದು ಈ ಕ್ಷೇತ್ರ ಅಭಿವೃದ್ಧಿ ಆನಂದಾಂಡ ಈ ಇಡೀ ನಮ್ಮ ಸುತ್ತಮುತ್ತಲದ ಪರಿಸರಗಳ ಒಂದು ಎಡ್ಡೆ ಯೋಗಕ್ಷೇಮ ತಿಕ್ಕು ಪಂಪಿನ ಒಂದು ನಮ್ಮ ನಂಬಿಕೆ ದುಂಬದ ದಿನಟ್ಟು ಸೀತನ್ನೇ ಪಂಡೇರಿ ಬೇತೆ ಮುಲ್ಪ ಕೆಲಸ ಕಾಯಿರಲು ಆವನುಂಡು ಯಾನ್ ಪನ್ಪಿಣಿದಾನೆ ಅಂತ ಪನ್ನಾಗ ಒಯ್ಕಲ ಕಾಲ ಕೊಡಿದು ಬರಡು ಪಂದು ನಮ್ಮ ಪ್ರಯತ್ನ ನಮ್ಮ ಮುಂತಾ ಇರಲ ಬಲ್ಲಿ ಅಂಡ ಪಿರೋಡ್ದೊಂದು ಶಕ್ತಿ ಆ ಕೆಲಸ ಮನ್ಪೊಡು ಅಂಡ ಆ ಪೊರ್ತುಗೆ ಅವು ಏರ್ನ ಕೈಡ್ದಾವಡ ಏರು ಮಾತಾಯ್ಕ ಸೇರುಡ ಏರು ಮಾತ ಭಕ್ತೇರು ಬರೋಡ ಪೂರ ತರ್ಪಣಂಚಿನ ಶಕ್ತಿ ಆದಿಶಕ್ತಿ ಉಂಡು ಖಂಡಿತವಾದ್ಲ ಇನ್ನು ಎಂಕಲ್ನ ಹರೇಕಲ ಗ್ರಾಮಡು ದೇವರನ ದೇವಸ್ಥಾನ 600 ವರ್ಷದ ಪಿರೋಡು ಬೂರ್ದು ಪೋತಿನ ದೇವಸ್ಥಾನ ಅರ್ಧನಾರೀಶ್ವರ ದೇವಸ್ಥಾನದ ಕೆಲಸ ಕಾರ್ಯ ಅವು ಎಂಚ ಅಣ್ಣದ ಎಂಕಲೇ ಗೊತ್ತಿತ್ತು ಎಂಕಲು ಐನು ಸುಮಾರು ಎಂಕಲ ಸಂಪಿಗೆ ದಡಿತ ಎಂಕಲ ಊರು ದಕ್ಕಲು ಎಂಕಲ್ನ ದೆಬ್ಬೇಳಿ ಗುಚ್ಚು ದಕ್ಕಲು ಅಕ್ಕಲಲ್ಲಿ ಮೆಕ್ಕಲು ಮಾತ ಅವು ಸೇರೋಡು ನಾರಾಯಣ ಎಂಕಲು 2-3 ವರ್ಷ ಪೋನು 5 ಬಕ್ಕ ಐನು ಸುರುಮಂತಿ ಬಕ್ಕ ಎಂಚ ಅಣ್ಣದ ರಡ್ಡೆ ಇಲ್ಲದಕ್ಕಲು ಆ ದೇವಸ್ಥಾನ ಮಂಪುಣಂಚಿನ ವ್ಯವಸ್ಥೆಗೆ ಬಚ್ಚದು ಊರು ದಕ್ಕಲ ಪೂರ ಸಹಕಾರ ಭಾರಿ ಶೋಕುಡಿನಿ ಅರ್ಧನಾರೀಶ್ವರ ದೇವರಿನ ಒಂದು ಸಾನ್ನಿಧ್ಯ ಅಲ್ಪ ಉಂಡಾತನು ಇನ್ನು ಶಿವರಾತ್ರಿದ ಕಾರ್ಯಕ್ರಮ ಬೇತೆ ಕಾರ್ಯಕ್ರಮ ಉಳ್ಳ ಉಂಡು ಒಟ್ಟಾದ ಒಂದು ಕ್ಷೇತ್ರ ಎಂಚ ಅಂದ ಪನ್ನಗ ಅಲ್ಪ ಇತ್ತಿನ ಶಕ್ತಿ ಪಿರೋಡ್ದಕ್ಕೆ ನಮಕ್ ದಾದ ಮನ್ಪೋಡು ಆಶೀರ್ವಾದ ಮನ್ಪೋಡು ಯಾನ ದೇವಿಡ ಪ್ರಾರ್ಥನೆ ಮನ್ಪುವೆ ಮುಲ್ಪ ಸೇರ್ದಿನಂಚಿನ ಭಕ್ತರಿಗೆ ಈ ಊರಿಡ್ತಿನ ಮಾತೆರೆಗಳ ಒಂದು ಎಡ್ಡೆ ಸದ್ಭಕ್ತಿನ ಕೊರ್ದು ಆಯ್ನತ್ತು ಬೇಗ ಈ ಕ್ಷೇತ್ರ ದೇವಿನ ಆ ಒಂಜಿ ಪೊರ್ಲುದ ಒಂಜಿ ಕ್ಷೇತ್ರ ನಮ್ಮ ಮಾತೆರ್ಲ ತೂಪುನಂಚಿನ ಯೋಗ ಭಾಗ್ಯನ ದೇವಿಯ ನಂಗೆ ಕರುಣಿಸೋಡು ಆ ರೀತಿಡು ದೇವಿ ನಂಗೆ ಆಶೀರ್ವಾದ ಮಂತಂದಾಣ ಖಂಡಿತವಾದಲ್ಲ ಈ ಕೆಲಸ ಒಂಜಿ ಮಲ್ಲ ಸಂಗತಿ ಯಾವೊಂದು ಪಣ್ಣದು ಇನ್ನೊಂದು ನಾವು ಮಾತಿರಲ್ಲ ಇನ್ನು ಮಾತ ರಾಮಣ್ಯ ದಿಪ್ಪು ಬೇಬೇಂದ್ರಣ್ಣ ದಿಪ್ಪು ಮುಲ್ಪ ಸೇರಿದಿನ ಮಾತ ಜನಕುಲೊಂಜಿ ದಿನನಿತ್ಯ ಮುನ್ ಬಚ್ಚದು ದೇವರ ಪ್ರಾರ್ಥನೆ ಅನ್ಪರು ಆಯ್ನಾತ್ ಅಕ್ಕಳ ಮಲ್ಲ ಕನಸುಂಡು ಎಂಚ ಅಂದ ಪನ್ನಗ ಈ ಕ್ಷೇತ್ರ ಬೆಳಗುಡು ಈ ಕ್ಷೇತ್ರ
ಮಾತ್ರ ಅಭಿವೃದ್ಧಿ ಅಭಿವೃದ್ಧಿ ಆಡದಾನೆ ಬೆಳಗಣಿಂದ ಅರ್ಥ ಅಂಚೆ ಹೇಳಿದ್ರೆ ಅಭಿವೃದ್ಧಿ ಆವಡದಾಂಡ ಎಂಚ ಅಂತ ಬಂದಾಗ 10 ಜನ ಸೇರುಡು 10 ಜನ ಸೇರಿನಾಂಡ ಒಂದು ಅಧ್ಯಕ್ಷ ಕಾರ್ಯದರ್ಶಿ ಬಣ್ಣದತ್ತು ಅಧ್ಯಕ್ಷರ ನಕಲು ಕಾರ್ಯದರ್ಶಿ ನಕಲು ಹತ್ತು ಪುದ ಒಂಜಿ ಖಾಲಿ ಒಂಜಿ ನಮ್ಮ ಪರವಾದ ಉಪ್ಪು ನಕಲು ಅದು ಒಟ್ಟಿಗೆ ಮಾತೆಲ್ಲ ಅಧ್ಯಕ್ಷರೇ ಮಾತೆಲ್ಲ ಕಾರ್ಯದರ್ಶಿ ಮಾತಾ ನಮ್ಮನ್ನತ ಪದಾಧಿಕಾರಿಗಳು ಮಾತೆಲ್ಲ ನಮ್ಮ ದೇವಿನ ಭಕ್ತೇರ ಪಂಪಿನ ಒಂಜಿ ಎಡ್ಡ ಚಿಂತನೆ ನಡೆದಿ ಒಂದು ನಮ್ಮ ದುಂಬುಪೋದು ಶ್ರೀ ದೇವಿನ ಕೆಲಸನ ಮಾತೆಲ್ಲ ಸೇರಿದ ಮನ್ಪುಗ ಆಯ್ನತ್ತು ಬೇಗ ಈ ಒಂಜಿ ಕ್ಷೇತ್ರ ಅಭಿವೃದ್ಧಿ ಮನ್ಪುನಲ್ಪ ದೇವಿ ನಂಗೆ ಮಾತೆರೆಗಳ ಆಶೀರ್ವಾದ ಮನ್ಪಡೋದು ಈ ಸಂದರ್ಭದ ದೇವಿಡ ಭಕ್ತಿಪೂರ್ವಕವಾದ ಪ್ರಾರ್ಥನೆ ಮಂತೊಂದು ಮಾತೆರೆಗಳ ಎಡ್ಡೆ ಅವಡು ಇಡೀ ಲೋಕಗೆ ಎಡ್ಡೆ ಅವಡು ಎಂದು ಪಣೊಂದು ಇನಿ ಬಾರಿ ಶೋಕದ ಕಾರ್ಯಕ್ರಮನ ಆಯೋಜನೆ ಮಂತೇರಿ ಎಂಕಲ ಮೂಲ ಬಚ್ಚದ ಒಂದು ದೊಡ್ಡ ಪಾತ್ರ ಅವಕಾಶ ಮಂತು ಕೋರನಂಚಿನ ಆಡಳಿತ ಸಮಿತಿದ ಮಾತು ಗೌರವವನ್ನು ತೆರಿಗೆ ಅಭಿನಂದನೆ ಸಲ್ಲಿಸೋದು ಏನು ದೊಡ್ಡ ಪಾತ್ರ ಉಂಟು. ಈಗ ಪ್ರಾರ್ಥನೆ ಹಾಡಿದಂಥ ಅನನ್ಯ ಮತ್ತು ಹಿತಾಕ್ಷಿ ವೇದಿಕೆ ಬರಬೇಕು, ಅವರಿಗೆ ಒಂದು ಶಾಲು ಹಾಕಿ ಅವರನ್ನು ಗೌರವಿಸಬೇಕು ಅಂತ ಹೇಳಿಕೊಂಡು ನಮ್ಮ ಸಮಿತಿ ಅಧ್ಯಕ್ಷರಲ್ಲಿ ಕೇಳ್ಕೊಳ್ತಾ ಇದ್ದೇನೆ. ನೀನಿಲ್ಲ ಕಾರ್ಯಕ್ರಮದ ಮುಕ್ತಾಯದ ಹಂತಕ್ಕೆ ಬರ್ತಾ ಇದ್ದೇವೆ. ವಂದನಾರ್ಪಣೆ. ಈ ವಂದನಾರ್ಪಣೆಯನ್ನು ಮಾಡಲಿಕ್ಕಿದ್ದಾರೆ ಈ ಸೇವಾ ಸಮಿತಿಯ ಗೌರವ ಅಧ್ಯಕ್ಷರಾದಂತಹ ವಿಶ್ವನಾಥ್ ನಾಯ್ಕರು. ಈ ವಂದನಾರ್ಪಣೆ ದುಂಬು ಈ ಕಾರ್ಯಕ್ರಮವನ್ನು ನಿರ್ವಹಣೆ ಮಾಡಿದಂತೆ ಆನಂದ ಮಾಸ್ಟರ್ಗೆ ಒಂಜಿ ಸಾಲ್ಪಾಡು ಗೌರವ ಕೊರಡೊಂದು ಸಮಿತಿ ಅಧ್ಯಕ್ಷರಕ್ಕೆ ಇನ್ನೊಂದುಲ್ಲ. ಇತ್ತೆ ವಂದನಾರ್ಪಣೆ. ಇನ್ನಿತ್ತ ಕಾರ್ಯಕ್ರಮ ಭಾರಿ ಖುಷಿ ಆಗೊಂದುಂಡು. ನಾನು ಬಂದಾಗ ದುಂಬುದಕ್ಲೇನು ನೆನೆತ್ತದು ಅಕ್ಲೇನು ಒಂಜಿ ಗೌರವ ಕೊರ್ಪಿನ ಅಂಚಿನ ಎನ್ನೆಲ್ಲ ಒಂಜಿ ಆಸೆ ಇತ್ತಂಡು ಐಕೆ ಈ ಸಮಿತಿ ಭಾರಿ ಸಪೋರ್ಟ್ ಮಲ್ತೊಂದಿತ್ತೇರಿ ಹಿಂಗೆ ಭಾರಿ ಖುಷಿ ಆಂಡು ಅಂಚೆ ಇನ್ನು ಈತ ಪೊರ್ಲದ ಒಂಜಿ ಎಲ್ಲ ವೇದಿಕೆ ಆಂಡಲ್ಲ ಭಾರಿ ಶೋಕದ ಕಾರ್ಯಕ್ರಮ ನನ್ನ ದುಂಬುಗು ಮಲ್ಲ ವೇದಿಕೆ ಆದ ಎಡ್ಡೆ ಕಾರ್ಯಕ್ರಮ ಇಲ್ಲ ನಟ್ಟು ಮೂಡ್ದು ಬರಡು ಪಂಡದು ಎನ್ನ ಆಸೆ ಅಂಚೆನೆ ಇಂಥ ಈ ವೇದಿಕೆದ ಎಲ್ಲ ವೇದಿಕೆದ ಮಲ್ಲ ಅಧ್ಯಕ್ಷರಾಯನಂದ ಶ್ರೀ ರವೀಂದ್ರ ಉಳಿದೊಟ್ಟು ಅರೆಗೆ ನಾನು ಈ ಆದಿಶಕ್ತಿ ದೇವಸ್ಥಾನ ಸೇವಾ ಸಮಿತಿ ವತಿರ್ದು ಧನ್ಯವಾದ ಕೊರೊಂದುಲ್ಲೆ. ಅಂಚೆನೆ ಇನ್ನಿತ್ತ ಒಂಜಿ ಕಾರ್ಯಕ್ರಮವನ್ನು ಪೊರ್ಲುಡು ಉದ್ಘಾಟನೆ ಮಲ್ತದ್ದು ರಡ್ಡು ಹಿತವಚನ ಮಲ್ತ ಪಂಡದು ಎಂಗ್ಲೇನು ಭಾರಿ ಆಶೀರ್ವಾದ ಮಲ್ತಿನ ಅಂಚಿನ ಸೀತಾರಾಮ ಶೆಟ್ಟಿ ದಡಸ್ ಅರೆಗ್ಲ ಯಾನು ಧನ್ಯವಾದ ಮಲ್ತೊಂದುಲ್ಲೆ. ಅಂಚೆನೆ ಕೇಶವ ಪ್ರಸಾದ್ ಸರ್ ಆರ್ಲ ಒಳ್ಳೆ ಡಾಕ್ಟರ್ ಕೇಶವ ಪ್ರಸಾದ್ ಅವರೆಲ್ಲ ಬರ್ತದ್ದು ಎಂಗ್ಲ ಸಬ್ಜೆಕ್ಟ್ ಬಾಳ್ಗೊಂಡು ಅವ್ರಿಗೆ ಭಾರಿ ಖುಷಿ ಆಗೋದುಂಡು ರೆಗ್ಯುಲರ್ ಈ ಸಮಿತಿ ಪರವಾದ ಸರ್ ಧನ್ಯವಾದ ಸರ್. ಅಂಚನೆ ಅರ್ಜೆಂಟ್ ಕೆಲಸ ಪೋಯಿರಿ ಎಂಗಲ್ನ ಮೇಡಮ್ ಸುಧಾ ಶೆಟ್ಟಿ ಅರೆಗ್ಲ ಯಾನು ಈ ಸಮಿತಿದ ವತಿರ್ದು ಧನ್ಯವಾದ ಕೊರೊಂದುಲ್ಲೆ. ಬೊಕ್ಕರಿ ಅತಿಥಿ ಎಂಗಲ್ನ ರವೀಂದ್ರ ಸೋಮೇಶ್ವರ್ ಅರೆಗ್ಲ ಯಾ ಧನ್ಯವಾದ ಸರ್ ಇರೆಗ್ಲ. ಬೊಕ್ಕ ಎಂಗಲ್ನ ಸಮಿತಿದ ಅಧ್ಯಕ್ಷರು ರಾಮಣ್ಣ ಶೆಟ್ಟಿ ಅರೆಗ್ಲ ಎಲ್ಲ ಸಮಿತಿದ ಪರವಾದ ಧನ್ಯವಾದ. ಅಂಜನೆ ಗಂಗಾಧರ ಶಾಂತಿ ಇತ್ತಿರು ವೇದಿಕೆಡು ಆರ್ಲ ಪೂಜಾ ಕಾರ್ಯಕ್ರಮ ಇತ್ತ ಉಲಯಪೇರು ತೋಜನು ಅರೆಗ್ಲ ಯಾನು ಧನ್ಯವಾದ ಕೊರೊಂದುಲ್ಲೆ. ಅಂಚನೆ ಎಂಗಲ ಬೇಬೀಂದ್ರ ಎಂಗಲ ಭಟ್ರು ಆರು ಮುಲ್ತ ದೇವಸ್ಥಾನದ ಅಂಚನೆ ಆಡಳಿತ ಉದ್ದೇಶರು ಅರೆಗ್ಲ ಯಾನು ಧನ್ಯವಾದ ಕೊರೊಂದುಲ್ಲೆ. ಅಂಚನೆ ಎಂಗಲ್ನ ಕಾರ್ಯದರ್ಶಿ ಯುವ ನಾಯಕ ಎಂಗಲ್ನ ಕಿರಣ್ ರಾಜ್ ಅರೆಗ್ಲ ಯಾನು ಈ ಸಮಿತಿ ಬರ್ತದು ಧನ್ಯವಾದ ಕೊರೊಂದುಲ್ಲೆ. ಬೊಕ್ಕರು ಏನು ಬಿಡುದು ಬಿಡು ಬುತ್ತಾರೆ ಸಂತೋಷ್ ಎಸ್ ಕೆ ಬಾರ್ಡ್ ಅವರು ಅರೆಗ್ಲ ಯಾರು ತೊಂಡು ಕ್ಷಮಿಸಲೇ ಅಂಚನೆ ಜಿಯಮೇಡ್ಲು ಈ ಧನ್ಯವಾದ ಕಾರ್ಯಕ್ರಮವನ್ನು ಯಾನು ಉಂಟವೆ. ಆದಿಶಕ್ತಿയുടെ ഭക്തിപൂർവ്വം പ്രാർത്ഥന സലവാകളും മഹാഗണപതി അവയപ്രക ഭഗവതി മഹാകാരി അവയപ്രകാര ഭാഗദേവി ದಾದನಕ್ಕೆ ಆದಿಶಕ್ತಿನ ದಿವ್ಯ ಸಾನ್ನಿಧ್ಯಗಳು ಕೊರ್ಲುದಾದ ದೀಪ ಭಕ್ತಿ ಶ್ರದ್ಧಾಪೂರ್ವಕವಾಗಿ ಕೊಡ್ತೀವಿ. ಕೊರ್ನಂಚಿನ ದೀಪನಕ್ಕೆ ಸಂಪೂರ್ಣವಾಗಿ ಸ್ವೀಕಾರ ಅಂತಂದು ಮಿಕ್ಕನ ಕುಟುಂಬಕ್ಕೆ ಸಂಸಾರ ಜೋಪುಡುವಾಲಿ ಮಾತಿರಲಿಲ್ಲ ಆರೋಗ್ಯವಾಗಿ ವಿದ್ಯಾ ಬುದ್ಧಿ ಏನಾಶಕ್ತಿಯಿಂದ ಉಗ್ರಹವಂತವಾದದ್ದು ಹೋಯಿನವರು ಮತ್ತು ಮುಂಚೆ ಉದ್ಯೋಗ ವ್ಯವಹಾರ ಕಾರ್ಯಕ್ಷೇತ್ರಗಳು ಉನ್ನತ ಅಭಿವೃದ್ಧಿವಂತವಾದದ್ದು ದಾದ ಮಾತ ಮನಸ್ಥ ಆಸೆ ಆಕಾಂಕ್ಷೆಗಳು ಎನ್ನುದಿರ ಐನ್ ಪೂರ ಸನ್ನಿಧಾನ ಬತ್ತು ಧರನ್ ಬಗ್ಗಾದು ವೇಣು ಬಗ್ಗಾದ ಪ್ರಾರ್ಥನೆ ಮಂತಿನೋದು ಅಟ್ಲೆ ಮಾತಾ ಕಷ್ಟನ ಪರಿಹಾರ ಮನಪಾದಗೊದ್ದು ಒವೇ ಒಂಜಿ ದೋಷ ದುರಿತೆತ್ತು ಪೂರ ನಿವಾರಣೆ ಮನಪಾದಗೊದ್ದು ಈ ಸಲಭಾಗ ನಿರಂತರ ಬತ್ತು ತಪ್ಪಿನ ಆದಿಶಕ್ತಿನ ಸೇವೆಯನ್ನು ಪೂರ ಮಂತೊಂದು ಬತ್ತಿನೋದು ಮಾತಾ ಕಷ್ಟ ಅಪ್ಪೆ ಜಗನ್ಮಾತೆ ಆದಿಶಕ್ತಿ ಪರಿಹಾರವನ್ನು ಪಾದೋಡು ಬಂದು ಭಕ್ತಿ ಸದ್ಭಕ್ತಿ ಇರ್ತದೆ ಅಪ್ಪೆ ಆದಿಶಕ್ತಿ ಉಂಟು ಭಕ್ತದ ದೀಪ
ಗಣಪ ಜನುಮ ತಾಳಿದ ಜನುಮ ತಾಳಿದ ಗಣಪ ಜನುಮ ತಾಳಿದ ಲೋಕಗಳಿಗೆ ಸಾರಲು ತಾಯಿ ಪಾರ್ವತಿ ದೇವಿ ಶಕ್ತಿಯ ಲೋಕಗಳಿಗೆ ಸಾರಲು ತಂದೆ ಶಿವನ ದಿವ್ಯ ಶಕ್ತಿಯ ಭಕ್ತ ಜನಕ್ಕೆ ಅರಸಲು ತಂದೆ ಶಿವನ ದಿವ್ಯ ಶಕ್ತಿಯ ಭಕ್ತ ಜನಗೆ ಹರಸಲು ತಾಯಿ ಪಾರ್ವತಿ ದೇವಿ ಶಕ್ತಿಯ ಲೋಕಗಳಿಗೆ ಸಾರಲು ತಾಯಿ ಪಾರ್ವತಿ ದೇವಿ ಶಕ್ತಿಯ ಲೋಕಗಳಿಗೆ ಸಾರಲು ತಂದೆ ಶಿವನ ದಿವ್ಯ ಶಕ್ತಿಯ ಭಕ್ತ ಜನಕ್ಕೆ ಅರಸಲು ತಂದೆ ಶಿವನ ದಿವ್ಯ ಶಕ್ತಿಯ ಭಕ್ತ ಜನಕ್ಕೆ ಹರಸಲು ಪ್ರಣವ ಮಂತ್ರದಿ ಅಕ್ಷರಗಳ ರೂಪವನ್ನು ತಾನು ಧರಿಸಿ ಪ್ರಣವ ಮಂತ್ರದಿ ಅಕ್ಷರಗಳ ರೂಪವನ್ನು ತಾನು ಧರಿಸಿ ವಿಘ್ನನಾಶವ ಮಾಡಿ ಭಕ್ತರ ಕಾರ್ಯಗಳಿಗೆ ಸಿದ್ಧಿ ತೋರಲು ಜನುಮ ತಾಳಿದ ಗಣಪ ಜನುಮ ತಾಳಿದ ಜನುಮ ತಾಳಿದ ಗಣಪ ಜನುಮ ತಾಳಿದ ಜನುಮ ತಾಳಿದ ಗಣಪ ಜನುಮ ತಾಳಿದ ಪ್ರಮಥ ಗಣಕ್ಕೆ ನಾಥನಾಗಿ ಪ್ರಥಮ ಪೂಜೆ ಪಡೆಯಲು ಪ್ರಮಥ ಗಣಕ್ಕೆ ನಾಥನಾಗಿ ಪ್ರಥಮ ಪೂಜೆಯ ಪಡೆಯಲು ಸುಂದರನೆಂದು ಮೆರೆವ ಚಂದನ ಗರ್ವವನ್ನು ಅಲಿಸಲು ಸುಂದರನೆಂದು ಮೆರೆವ ಚಂದ್ರನ ಗರ್ವವನ್ನು ಅಲಿಸಲು ಪ್ರಮಥ ಗಣಗೆ ನಾಥನಾಗಿ ಪ್ರಥಮ ಪೂಜೆ ಪಡೆಯಲು ಪ್ರಮಥ ಗಣಕ್ಕೆ ನಾಥನಾಗಿ ಪ್ರಥಮ ಪೂಜೆಯ ಪಡೆಯಲು ಸುಂದರನೆಂದು ಮೇವ ಚಂದನ ಗರ್ವವನ್ನು ಅಲಿಸಲು ಸುಂದರನೆಂದು ಮೆರೆವ ಚಂದ್ರನ ಗರ್ವವನ್ನು ಅಲಿಸಲು ಮೂಷಿಕಾಸುರ ಗರ್ವ ಮುರಿದು ವಾಮನವಾಗಿ ತಾನು ಪಡೆಯಲು ಮೂಷಿಕಾಸುರನ ಗರ್ವ ಮುರಿದು ವಾಹನವಾಗಿ ತಾನು ಪಡೆಯಲು ಮಾಧವರಿಂದ ಪೂಜೆಯ ಪಡೆದು ಮರಳಿ ರಾಜವ ತಾನು ಪಡೆಯಲು ಜನುಮ ತಾಳಿದ ಗಣಪ ಜನುಮ ತಾಳಿದ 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 ಜಗದಂಬಾ ದೇವಿ ಭವಾನಿ
जगन्माते शक्ति दुर्गे, जगन्माते शक्ति दुर्गे, जगन्माते शक्ति दुर्गे, जगदम्बा देवी भवानी जगन्माते शक्ति दुर्गे, जगन्माते शक्ति दुर्गे, जगन्माते शक्ति दुर्गे, जगदम्बा देवी भवानी। गणनाथांग कल्याणी श्यामलांग, कुमार गणनाथांग कल्याणी श्यामलांग, कुमार गणनाथांग कल्याणी श्यामलांग, जननी वरदा माता, जननी देवी वरदा जननी देवी वरदा माता, जननी देवी वरदा माता, अम्मा उमा महेश्वरी कलावती, अम्मा उमा महेश्वरी कलावती, अम्मा उमा महेश्वरी कलावती, अम्मा उमा महेश्वरी कलावती, जगन्माते शक्ति दुर्गे, जगन्माते शक्ति दुर्गे, जगन्माते शक्ति दुर्गे, जगन्माते शक्ति दुर्गे, जगदम्बा देवी भवानी। ओंकारनाद रूपिणी संसार तापहरणी, ओंकारनाद रूपिणी संसार तापहरणी, ओंकारनाद रूपिणी संसार तापहरणी, ओंकारनाद रूपिणी संसार तापहरणी, जय देवी शुभदा माता, जय देवी शुभदा माता, जय देवी शुभदा माता, जय देवी शुभदा माता, अम्मा सुरावरार्चिते नारायणी, अम्मा सुरावरार्चिते नारायणी, अम्मा सुरावरार्चिते नारायणी, अम्मा सुरावरार्चिते नारायणी,
जगन्माते शक्ति दुर्गे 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 नारायणी नमोस्तुते पूजिपे निನ್ನ ಹೂಗಳಿಂದಲೇ ಪೂಜಿಪೆ ನಿನ್ನ ಹೂಗಳಿಂದಲೇ ಶಾರದಾಂಬೆ ಪೂಜಿಪೆ ನಿನ್ನ ಶ್ರೀ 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 ಶಾರದಾಂಬೆ ಪೂಜಿಪೆ ನಿನ್ನ ಪೂಜಿಪೆ ನಿನ್ನ ಹೂಗಳಿಂದಲೇ ಪೂಜಿಪೆ ನಿನ್ನ ಹೂಗಳಿಂದಲೇ ಪೂಜಿಪೆ ನಿನ್ನ ಹೂಗಳಿಂದಲೇ ಪೂಜಿಪೆ ನಿನ್ನ ಹೂಗಳಿಂದಲೇ ಶಾರದಾಂಬೆ ಪೂಜಿಪೆ ನಿನ್ನ ಶ್ರೀ ಶ್ರೀ ಶಾರದಾಂಬೆ ಪೂಜಿಪೆ ನಿನ್ನ ಶಾರದಾಂಬೆ ಪೂಜಿಪೆ ನಿನ್ನ ಶ್ರೀ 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 ಶಾರದಾಂಬೆ ಪೂಜಿಪೆ ನಿನ್ನ ಅರಸಿನ ಕುಂಕುಮದಿಂದ ಪರಿಮಳ ಗಂಧದಿ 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 ನಿನ್ನ ಶಾರದೆಯೇ ಭಾರತಿಯೇ ಭಾರತಿಪೇನ ಹರ್ಷದಿಂದ ಶಾರದೆಯೇ ಭಾರತೀಯೇ ಆರಾಧಿಪೇನ ಹರುಷದಿಂದ ಶಾರದಾಂಬೆ ಪೂಜಿಪೆ ನಿನ್ನ ಶ್ರೀ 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 ಶಾರದಾಂಬೆ ಪೂಜಿಪೆ ನಿನ್ನ ಮಲ್ಲಿಗೆ ಕುಸುಮದಿಂದ ಕಲ್ಯಾಣಿ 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 ಪೂಜಿಪೆ ನಿನ್ನ ಸೇವಿತ ಜಲಜಾತನ ವಲ್ಲಭೆಯೇ ಪಾಲಿತನ್ನ ಸುರಸೇವಿತ ವಲ್ಲಭೆಯೇ ಪಾಲಿತನ್ನ ಶಾರದಾಂಬೆ ಪೂಜಿಪೆ ನಿನ್ನ ಶ್ರೀ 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 ಶಾರದಾಂಬೆ ಪೂಜಿಪೆ ನಿನ್ನ ಪೂಜಿಪೆ ನಿನ್ನ ಹೂಗಳಿಂದಲೇ ಪೂಜಿಪೆ ನಿನ್ನ ಹೂಗಳಿಂದಲೇ ಪೂಜಿಪೆ ನಿನ್ನ ಹೂಗಳಿಂದಲೇ ಪೂಜಿಪೆ ನಿನ್ನ ಹೂಗಳಿಂದಲೇ ಶಾರದಾಂಬೆ ಶ್ರೀ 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 ಶಾರದಾಂಬೆ ಪೂಜಿಪೆ ನಿನ್ನ
ಜಗದಾಂಬ ನಿನ್ನ ಪಾಲಿಸೆನ್ನ. ಶ್ರೀ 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 ಶಾರದಾಂಬೆ ಪೂಜಿಪೆ ನಿನ್ನ. ಪೂಜಿಪೆ ನಿನ್ನ ಹೂಗಳಿಂದಲೇ, ಪೂಜಿಪೆ ನಿನ್ನ ಹೂಗಳಿಂದಲೇ, ಪೂಜಿಪೆ ನಿನ್ನ ಹೂಗಳಿಂದಲೇ, ಪೂಜಿಪೆ ನಿನ್ನ ಹೂಗಳಿಂದಲೇ. ಶಾರದಾಂಬೆ ಪೂಜಿಪೆ ನಿನ್ನ. ಶ್ರೀ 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 ಶಾರದಾಂಬೆ ಪೂಜಿಪೆ ನಿನ್ನ. ಶಾರದಾಂಬೆ ಪೂಜಿಪೆ ನಿನ್ನ. ಶ್ರೀ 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 ಶಾರದಾಂಬೆ ಪೂಜಿಪೆ ನಿನ್ನ. ಬ್ರಹ್ಮರತನು ಏರೊಂದು ದೇವಿ ಬತ್ತೆರು, ಬಪ್ಪನಾಡುದ ದೇವಿ ದುರ್ಗೆ ಬತ್ತೆರು. ಬ್ರಹ್ಮರತನು ಏರೊಂದು ದೇವಿ ಬತ್ತೆರು, ಬಪ್ಪನಾಡುದ ದೇವಿ ದುರ್ಗೆ ಬತ್ತೆರು. ಬ್ರಹ್ಮರತನು ಏರೊಂದು ದೇವಿ ಬತ್ತೆರು, ಬಪ್ಪನಾಡುದ ದೇವಿ ದುರ್ಗೆ ಬತ್ತೆರು. ಬ್ರಹ್ಮರತನು ಏರೊಂದು ದೇವಿ ಬತ್ತೆರು. ಮಾತಾ ಧರ್ಮದ ಕುಲುಲ, ಮಾತಾ ಭಕ್ತರು ಸೇರ್ದೆ, ಮಾತಾ ಧರ್ಮದ ಕುಲುಲ, ಮಾತಾ ಭಕ್ತರು ಸೇರ್ದು. ರತನು ವೈಪುಗ ಬ್ರಹ್ಮರತನು ವೈಪುಗ, ದೇವಿನ ಸ್ಮರಣೆ ಮಲ್ಪುಗ. ರತನು ವೈಪುಗ ಬ್ರಹ್ಮರತನು ವೈಪುಗ, ದೇವಿನ ಸ್ಮರಣೆ ಮಲ್ಪುಗ. ಬಪ್ಪನಾಡುದ ದೇವಿ ದುರ್ಗೆ ಬತ್ತೆರೆ, ಬ್ರಹ್ಮರತನು ಏರೊಂದು ದೇವಿ ಬತ್ತೆರೆ. ಬಪ್ಪನಾಡುದ ದೇವಿ ದುರ್ಗೆ ಬತ್ತೆರೆ, ಬ್ರಹ್ಮರತನು ಏರೊಂದು ದೇವಿ ಬತ್ತೆರೆ. ಮುಲ್ಕಿ ಸೀಮೆದ ಭಕ್ತರು ಸೇರ್ದು, ಮಲ್ಲಿಗೆ ಪೂಡು ಸಿಂಗಾರ ಮಲ್ಪುವೆರು. ಮುಲ್ಕಿ ಸೀಮೆದ ಭಕ್ತರು ಸೇರ್ದು, ಮಲ್ಲಿಗೆ ಪೂಟು ಶೃಂಗಾರ ಮಲ್ಪುವೆರು. ಮುಲ್ಕಿ ಸೀಮೆದ ಭಕ್ತರು ಸೇರ್ದು, ಮಲ್ಲಿಗೆ ಪೂಡು ಸಿಂಗಾರ ಮಲ್ಪುವೆರು. ಮುಲ್ಕಿ ಸೀಮೆದ ಭಕ್ತರು ಸೇರ್ದು, ಮಲ್ಲಿಗೆ ಪೂಟು ಶೃಂಗಾರ ಮಲ್ಪುವೆರು. ದರುಶನ ಕೊರುಲೆಮ್ಮ ದುರ್ಗಾಂಬಿಕೆ, ಕರುಣೆ ದೇದು ಕಾಪುಲೆಮ್ಮ ಜಗದಂಬಿಕೆ. ದರುಶನ ಕೊರುಲೆಮ್ಮ ದುರ್ಗಾಂಬಿಕೆ, ಕರುಣೆ ಕಾಪುಲೆಮ್ಮ ಜಗದಂಬಿಕೆ. ಬಪ್ಪನಾಡುದ ದೇವಿ ದುರ್ಗೆ ಬತ್ತೆರೆ, ಬ್ರಹ್ಮರತನು ಏರೊಂದು ದೇವಿ ಬತ್ತೆರೆ. ಬಪ್ಪನಾಡುದ ದೇವಿ ದುರ್ಗೆ ಬತ್ತೆರೆ, ಬ್ರಹ್ಮರತನು ಏರೊಂದು ದೇವಿ ಬತ್ತೆರೆ. ದೇವಿ ಬರ್ಪಿನ ಪೊಲ್ಲುನು ತೂವೆರೆ, ಲಕ್ಷ ಭಕ್ತರು ಮೂಲು ಸೇರ್ವೆರೆ. ದೇವಿ ಬರ್ಪಿನ ಪೊಲ್ಲುನು ತೂಯರೆ, ಲಕ್ಷ ಭಕ್ತರು ಮೂಲು ಸೇರ್ದಿರೆ. ದೇವಿ ಬರ್ಪಿನ ಪೊಲ್ಲುನು ತೂವೆರೆ, ಲಕ್ಷ ಭಕ್ತರು ಮೂಲು ಸೇರ್ವೆರೆ. ದೇವಿ ಬರ್ಪಿನ ಪೊಲ್ಲುನು ತೂಯರೆ, ಲಕ್ಷ ಭಕ್ತರು ಮೂಲು ಸೇರ್ದಿರೆ.